ಸಾವಿರ ಸಾವಿರ ಪುಸ್ತಕ ನಿಕ್ಲೆ ತೋಜೊಂದುಂಡು ಅಂಡ್ ಒವೆಂದು ಗ್ರಂಥಾಲಯ ನಾವು ವೈದ್ಯನತ್ತು ನಮ್ಮ ಉದ್ಯಾವರ ಮಾಡಾಡಿ ಸುರೇಂದ್ರನೊಂಜಿ ಜ್ಯೂಸ್ ಅಂಗಡಿ ಉಂಡು ತುಲೆ ಈ ಜ್ಯೂಸ್ ಅಂಗಡಿ ಕೇವಲ ಜ್ಯೂಸ್ ಮಾತ್ರ ಬತ್ತಿನ ಚಿತ್ತನ ಆತ ಜನಕ್ಕಲ ಸ್ವಲ್ಪ ಓದರೆ ಪುಣ ಚಿತ್ತನ ಈತ್ ಪುಸ್ತಕಲ ನಮ್ಮ ಸುರೇಂದ್ರನ ಪುಸ್ತಕದ ಮಿತ್ತು ಪುಣ ಚಿತ್ತನ ಮೋಕೆನ ದುಷ್ಪೌಂಡು ಈ ಪುಸ್ತಕದ ಮಿತ್ತು ಪುಣ ಚಿತ್ತನ ಕಥೆ ಅದಾದ ಸುರೇಂದ್ರನಿಗೆ ದಾಯಿ ಪುಸ್ತಕ ಇಷ್ಟ ಇನ್ನು ಮಾತೆಲ್ಲ ಅರ್ಣ ಬೈರ್ದು ನಮಗೆ ಏನೊಂದು ಬರ್ಕ ಪುಸ್ತಕ ಓದೇರೆ ಎಂಕ್ಲೆ ಮಾತಾಡಲು ಗೊತ್ತುಂಡು ಆಂಡ್ ಈತ್ ಸಂಗ್ರಹ ಮಲ್ಪಡು ಬಂದು ಚಿತ್ತನ ಆಸೆ ಎಂಚ ಪುಟ್ಟು ನೀರಿಗೆ ನಮಗೆ ಈ ಭೂಮಿದ ಮಿತ್ತು ಒಂತೆ ಆಯುಸು ಉಪ್ಪುಂಡು ಎನ್ನ ಮಗೆಲ್ಲ ಬಿಕಾಮ್ ಕಲ್ಪನೆ ತೀರ್ಬೋಯೆ ಕ್ಯಾನ್ಸರ್ ಅವಾಗ ನಮಗೆ ಆಂಡು ನಮಗೆಲ್ಲ ಶಾಶ್ವತ ಏರೆಗಳಿದ್ದಿ ಐತೆ ಆಯನ ಪುದರಡೆ ಒಂಜಿ ಲೈಬ್ರರಿ ಓಡುದು అంటే ಈ ಆಯನ ಪುದರಡೆ ಒಂಜಿ ಎಜುಕೇಶನ್ ಪಟ್ಟುನು ಇರ್ನ ಬೇರೆ ಆತ ನಾನು ಇಲ್ಲ ಹೋಯ್ಬೇಕ ಸಾವಿರಾರು ಬೇಲೆ ಪುಣ್ಣ ನಂಗೆ ಐತ ನೋಡು ಪುಸ್ತಕಕ್ಕೆ ಬೀರ್ ಟೈಮ್ ಬರ್ಕೊಂಡು ನಾನು ಐಕ್ಕಿ ಬಾಡದು ಈ ಪುಸ್ತಕ ನಿತ್ಯ ಅಂಗಡಿಗೆ ಶಿಫ್ಟ್ ಬಂದೆ ಬಂಡ ಇಲ್ಲಡುಪ್ಪುಣ ಹೆಂಗೆ ಇಲ್ಲದೇ ಅಲ್ಪ ಇಲ್ಲಳು ಉಂಡತ್ತ ಒಂಜಿ ಇಂದುಪ್ಪುಂಡು ಐಕೆ ಮೂಲಿ ಬತ್ತಂಡ ಎನ್ನ ಜಾಸ್ತಿ ಬರ್ತಂದು ಇಟ್ಟೆ ಉಪ್ಪುಂಡು ಅದೇ ಇದು 7 ಲಕ್ಷದ ಪುಸ್ತಕ ಒಪ್ಕೊಂಡು ಎನ್ನಡ ಮೂಲ 10 ಲಕ್ಷ ಮಿಟ್ಟೆ ಉಂಡು ಯಾನು ನಿತ್ಯ ಧೈರ್ಯ ಬಂದು ದಯಮಾಡಿ ಒಂಜಿ ಪುಸ್ತಕ 7,000 ಪುಸ್ತಕ ಎಲ್ಲ ಉಂಡು ಇಟ್ಟು 500 ರೂಪಾಯಿದೆಲ್ಲ ಉಂಟು ಸುರೇಂದ್ರ ಅಂಗಡಿ ಒಂದು ಎಲ್ಲಿಯ ಪರಾತ ರೇಡಿಯೋ ಉಂಟು ಅದು ಅಂದಿ ಅಂದ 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 ಇತ್ತೆಲ್ಲ ವರ್ಕ್ ಉಂಡು ಮಧ್ಯಾಹ್ನ ನ್ಯೂಸ್ಗೆ ಕಾಣಿ ನ್ಯೂಸ್ಗೆ ಇಂಗ್ಲೇ ಭಾರಿ ನ್ಯೂಸ್ ಒಂದು ಒಣಸು ಮಂತು ದೀಂಡಯ ಒಂದು ಐನು ಉಣಿಯರ ಜನಲ ಬರೋಡು ಅವೆಲ್ಲಕ್ಕೆ ಮುಲ್ಪ ಇತ್ತಿನ ಮಾತ್ರ ರಾತ್ರಿ ಇತ್ತಿನ ಒಂದು ಐನು ಓದಿನಕ್ಕೆಲ್ಲ ಬರೋಡು ಇತ್ತೆ ಎನ್ನ ಜೀವಮಾನೋಡು ಯಾನು ಈತ ಮುಟ್ಟ ಇಂಚಿನ ಬುಕ್ಕು ಪೂರ ದಿಯರೆ ಒಂದು ಎಲ್ಲಿಯ ಮಟ್ಟದ ಎನ್ನ ಬೇಲೆ ಆತುಂಡು ಇಂದು ಈತಿಟೆ ಆಯರೆ ಬಲ್ಲಿ ಇಂದು ಮಲ್ಲ ಆವೋಡು ಮಲ್ಲ ಕಟ್ಟಡ ಅದು ಮಾತ ಪುಸ್ತಕಲ ಕಬಡ್ದೆಲ್ಲ ಎತ್ತದು ಮಾತೆಲ್ಲ ಕುಳ್ಳುದು ಓದುದು ಆರಾಮೋಡು ಫ್ಯಾನ್ ಇರ್ತಿ ಕುಳ್ಳುದು PhD ಅತನಂಡ ಎಡ್ಡೆಡ್ಡೆ ಡಿಗ್ರಿ ಪಡೆಪುಳಕ ಓದುದು ಆವೋಡು ಪಂಡುದು ಎನ್ನ ಭಾರಿ ಒಂಜಿ ಆಸೆ ಉಂಡು ಒಂಜಿ ಲೈಬ್ರರಿ ಮನ್ಪೆರೆ ಮಾತೆಲ್ಲ ಒಂಜಿ ಸಹಕಾರ ಕೊರುಡು ಪಂಡುದು ಎನ್ನ ಒಂಜಿ ಕೈ ಮುಗಿದು ಎನ್ನ ಒಂಜಿ ಪ್ರಾರ್ಥನೆ ನಮಸ್ಕಾರ ಸೊಲ್ಮೆತು ಒಂದು ಪುನಚಿತ್ತನ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತು ಮಂತೊಂದು ನಮ್ಮ ತುಳುವನಾಡದ ಆಚಾರ ವಿಚಾರಗಳು ಐತು ಒಟ್ಟಿಗೆ ತುಳುವನಾಡದ ಬದುಕು ಎರಾಣಗಳು ನಮ್ಮ ತುಳುವೆ ಸಾಧನೆ ಮಲ್ತಿತ್ತನಾಡ ಆ ಸಾಧಕನ ಮಾತ ತುಳುವೆರಿಗಳ ಪರಿಚಯ ಮನ್ಪಡು ಅತ್ತನಾಡ ಇಡೀ ನಮ್ಮ ತುಳುನಾಡದ ವಿಚಾರದ ಬಗ್ಗೆ ಜಾತಿ ತೆರಿಪವನ ಚಿತ್ರನ ಇಲ್ಲಿಯ ಪ್ರಯತ್ನ ಎಂಕಲ್ನ ಸೊಲ್ಮೆ ಪನ್ಪನ ಚಿತ್ರನ ತುಳು ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಎಂಕಲು ಮಲ್ತೊಂದುಲ್ಲ ಅಂಚಾದೆ ಎಲ್ಲಿಯ ಸಮಯ ಎಂಕ್ಲೆಗೆ ಮಸ್ತ್ ಆ ಸಪೋರ್ಟ್ ದಿಕ್ಕೊಂದು ಸರ್ವಧರ್ಮದ ತುಳುವೆರ್ನ ಈಗೋಸ್ಕರ ಮಾತ ತುಳುವೆರಿಗಳ ಸೊಲ್ಮೆದ ಪರವಾದ ಸಾವಿರ ಸೊಲ್ಮೆನ ಸಂದಾಯಿತ ಮತ್ತೊಂದು ಬೇತೆ ನಮ್ಮ ಎಪಿಸೋಡ್ ನಮ್ಮ ಜಾತೆ ಜನೋಕ್ಲೆ ನಿಕ್ಲೆ ಪರಿಚಯ ಮಲ್ತೊಂದಿಲ್ಲ ಅಂಡ್ ಇನ್ನು ಎಂಕುಲು ಬೈದಿನ ಚಿತ್ರನ ಊರು ಅವು ಉದ್ಯಾವರ ಮಾಡದ ಆ ದ್ವಾರದ ಕೈ ತಲುಪುನ ಚಿತ್ರನ ಒಂಜಿ ಅಂಗಡಿ ಪನ್ಪುನ ಹಿಡಿದ್ರೆ ಒಂಜಿ ತುಯರಣಂಕ ಅಂಗಡಿ ಮಾತ್ರ ಅಣ್ಣ ಉಲಾಯ್ ಬತ್ತ ತೂನ ಗೊತ್ತಾಪಣೊಂದು ಅಂಗಡಿ ಆತು ಲೈಬ್ರರಿ ಆತು ಒವಾನ್ ಒಂಜಿ ಪುಸ್ತಕ ಮಳಿಗೆನ ಬಂದು ದಾಯಿ ಪಾತ್ರನ ಉಲ್ಲೇಖ ಮಲ್ತೊಂದುಲ್ಲೆ ಬಂದಿತ್ತಂಡ ಈ ಒಂಜಿ ಅಂಗಡಿ ಕೇವಲ ಜ್ಯೂಸ್ ಅತ್ತನಾಡ ಬೊಂಡ ಅತ್ತನಾಡ ಚಾ ತಿಕ್ಕುನು ಮಾತ್ರ ಅತ್ತು ಸುರೇಂದ್ರನ ಬಾರಿ ಮಲ್ಲ ಒಂಜಿ ಆಸೆ ಐತ ಒಟ್ಟಿಗೆ ಕನ್ನದಾದ ಬಣ್ಣ ಏನ ಅಂಗಡಿ ಕೇವಲ ಒಂದು ಮಾತ್ರ ಅತ್ತೆನ್ನ ಅಂಗಡಿ ಪುಸ್ತಕ ಒಪ್ಪೋಡು ಆ ಪುಸ್ತಕನ ಮುಲ್ಪ ಬರ್ಪುನ ಚಿತ್ರ ಮಾತ ಕಸ್ಟಮರ್ಸ್ ಓದೋಡು ಜಾತ ಜ್ಞಾನ ಸಂಪತ್ತು ಮಲ್ಪೋಡು ಬಂದು ಬಾರಿಯಾತಿ ವರ್ಷದಿಂದ ಆ ಪುಸ್ತಕದ ಸಂಗ್ರಹಣ ಅಂತಂದ್ಲೇರು ಅಂಚಾದಿ ಸುರೇಂದ್ರನಾಗೆ ಈ ಪುಸ್ತಕದ ಮಿತ್ತುಪುನ ಚಿತ್ರ ಮೋಕೆದಾದ ನೀನು ಮಾತೆಲ್ಲ ಅರ್ಣ ಬಾಯ್ದಕ್ಕೆ ಏನೊಂದು ಬರ್ಕನಮ್ಮ ಸುರೇಂದ್ರನ ಸುಡುಕಾದಿರಿ ನಮಸ್ಕಾರ ನಮಸ್ಕಾರ ಸೊಲ್ಮೆ ಟಿವಿದಾಗ್ಲಿಲ್ಲ ನಿಖಿಲ್ ಬತ್ತಿನಾಗ್ಲಿಲ್ಲ ತುಂಬ ಎಂದ ಒಂಜಿ ಮಲ್ಲ ಸೊಲ್ಮೆ ಅಯ್ಯೋ ಭಾರಿ ಆತ ಎಂಕುಲು ಆರ್ಟಿಕಲ್ ಮಾತ ಒಂಜಿ ತೂದಿತ್ತ ವಾಟ್ಸಪ್ ಒಂದು ಶೇರ್ ಒಂದಿತ್ತಿನ ಉದ್ಯೋಗ ಮಾಡಾಡು ಒಂಜಿ ಅಂಗಡಿ ಉಂಡು ಐಟ್ ಒಂಜಿ ಪುಸ್ತಕ ಪ್ರೇಮಿ ಇಲ್ಲೇರು ಬಂದು ಅಣ್ಣ ಮೇರನ ಕಾಂಟ್ಯಾಕ್ಟ್ ಇದ್ಕೆರಲ್ಲ ಎಂಕುಲು ಬಾರಿ ಒಂಚೂರು ಭಂಗ ಬತ್ತ ಅಂಡ ತಿಕ್ಕಿನ ಅಂಚಿನ ಖುಷಿ ಟೆಂಕುಲಿನಿ ಅರ್ನ ಅಂಗಡಿಗೆ ಸೀದಾ ಬೈದೀನಿ ಸುರೇಂದ್ರನ ಇದು ಮಾತ ತುಯರ ಪೋನಾಗ ಎಂಕ್ಲೆಗೆ ಒಂದು ಇರ್ನೇ ಆ ಒಂಜಿ ಹಾಬಿ ಆತು ನನ್ನ ಹವ್ಯಾಸನ ಮನೆ ಚಿತ್ರ ಆಶ್ಚರ್ಯ ಮೂಡೊಂದು ದೇಪನ್ನಾಗ ಪುಸ್ತಕ ಓದೇರೆ ಎಂಕ್ಲೆ ಮಾತಾಡಲು ಗೊತ್ತುಂಡು ಆಂಡ ಈತ್ ಸಂಗ್ರಹ ಮಲ್ಪಡು ಬಂದು ಚಿತ್ರನ ಆಸೆ ಎಂಚ ಪುಟ್ಟು ನೀರಿಗೆ ಅಂದುವೆ ವಿಷಯ ಮಹತ್ವದ ತೋಜುಂಡು ದಾಯ ಬಂಡ ಯಾನು ಲೈಬ್ರರಿಗೆ ಪೋಪೆ ನನ್ನ ವಿದ್ಯಾಭ್ಯಾಸ ಎನ್ಮನೆ ಕ್ಲಾಸ್ ಯಾನು ಜಾಸ್ತಿ ಕಲ್ತದನ ಎತ್ತು ಮೇಲ್ ಕ್ಲಾಸ್ದ ಐಡ್ದು ಬೊಕ್ಕ ಏನು ಎಲ್ಲೇ ಬುಕ್ಕು ಕವನ ಇಲ್ಲಿಗೆ ಬರ್ಪುಣೇನು ಪೂರ ಚಂದಮ ಅಂಚನೆ ಎಲ್ಲಿ ಹಿಡ್ದೇ ಸ್ಟಾರ್ಟ್ ಬಂತದ್ದು ಓದುದು ಈ ಸಾಹಿತ್ಯ ಲೋಕಕ್ಕೆ ದುಂಬು ಬೋಯ ಬಂಡ ಏತ್ ಬೋಯ ಬಂಡ ಯೂನಿವರ್ಸಿಟಿಗೆ ಪೋಪನಾಡೆ ಮುಟ್ಟಲ್ಲ ಬೋಯ ಎಂಕ್ ದಾಯಿಗೆ ತಿರುಗಡೆ ಬಂಡ ಎಂಕಲ ಊರದ ಚರಿತ್ರೆ ಇತಿಹಾಸಗಳು ತುಳುನಾಡದ ಭೂತ ದೈವದ ಬಗ್ಗೆ ಚರಿತ್ರೆ ಐತ ಬಗ್ಗೆ ತೂಂದು ಪೋಣಗ PhD ಮಂತನಕಲ ಒಂಜಿ ಪಳಬಾಂಡ ಎಂಕ್
PhD ಅಕ್ಕನ ಪಲ ಬಾಂಡು ಅಕ್ಕನೊಟ್ಟಿಗೆ ನಾನು ಬೇರೆ ಸೇರ್ಲ ಶುರು ಮಾಡ್ತೆ ಅಕ್ಕಳು ಪೋಪ್ನ ರೂಟಿಗೆ ಯಾನ್ಲ ಪೋಯರು ಸ್ಟಾರ್ಟ್ ಮಾಡ್ತೆ ಅಕ್ಕಳು ಓಡಿಗೆ ಪಂಬದ ನಡಿಗೆ ಅಡಿಗೆ ಪಂಬದ ನಕ್ಕಲು ನಡಿ ಪಾರ್ದನಕ್ಕೆ ಹೋಗ್ಪೇರು ನಲಿಕೆದ ನಕ್ಕಲು ನಡಿಗೆ ಪಾರ್ದನಕ್ಕೆ ಹೋಗ್ಪೇರು ಆ ರೂಟಿಗೆ போனாங்க ಯಾನ್ ಎಂಕ್ಲ ಊರು ಇತ್ತು ನಕ್ಕಲಿನ ಗುರುತು ಪಣೊಂದು ಯಾನ್ಲ ಅಕ್ಕನೊಟ್ಟಿಗೆ ಲೆತ್ತೊಂದು ಬರ್ತದೆ ಎಂಕ್ಲ ಸಾಧನೆ ಬಗ್ಗೆ ಕೆಲವರಿಗೆ ಏರಿಗೆ ಗೊತ್ತುಂಟು ಅಕ್ಕಲಿಂದ ಯಾನು ಕೈತಲ್ ಮಂತೊಂದು ಇಂದು ಮಂತೊಂದು ಇತ್ತು ಐದು ಬೊಕ್ಕ ಈ ಬುಕ್ಕು ಸಾಹಿತ್ಯ ಕೇಂದ್ರ ಅತಿನಾಂಡ ನಮ್ಮ ತುಳುಕೂಟ ಐಟು ಪೂರ ಕೆಲವು ಮಸ್ತ್ ಬುಕ್ಕುಳೇನು ಪೂರ ಪ್ರಕಟ ಹಾಕೊಂಡು ಐಡ್ಲ ಏನು ಓದಿರದತ್ತೆ ಐದು ಬೊಕ್ಕ ಅವು ದುಂಬು ಪೋಂಡು ಐನು ಪಕ್ಕ ಪನೀರಾಪುಜಿ ಬಂಡ ಓಡಿ ಮುಟ್ಟ ಬಂಡ ಸಾಹಿತ್ಯ ನಮ್ಮ ಸಮ್ಮೇಳನ ಓಲ್ ಹಾಕೊಂಡು ಅಡೆಗೆ ನಮ್ಮ ಹಾಜರ ಹೊಂದಿತ್ತ ಎಂಕ್ ಇನ್ವಿಟೇಷನ್ ಕೊಟ್ಟು ಬೋಪುನ ಎತ್ತೆ ಯಾನು ಎನ್ನ ತೆಗೆ ಬೋಪುನು ಎಂಕ್ ಬೋತಿನ ಬುಕ್ಕುನು ಯಾನು ದೆತ್ತೊನ್ನು ఆయన పరిచయం పని తూపుండు ఇతే సాధారణ బుక్ బండ ఎత్తి రాసి బండ ఇంకే ఆశ్చర్య అవుతుంది ఇతే ఎన్న లైపుడు బెందిన ಒಂಜಿ ಅರ್ಧವಾಸಿ ಹಿಡಿದು ಜಾಸ್ತಿ ಬುಕ್ಕುಡು ಎನ್ನ ಪೈಸೆ ಉಂಡು ಬೈಕಲ್ಲ ಗಾಡಿ ಬಂಗ್ಲಾ ಇದು ಅಲಜ್ಜಿ ಖಾಲಿ ಬುಕ್ಕು ಓನ್ಲಿ ಬುಕ್ಕು ಆ ಬುಕ್ಕುಡು ದಾದ ಪ್ರಯೋಜನ ಆತಿನ ಬಂಡ ಇತ್ತೆ ಈ ಒಂಜಿ ಲಾಸ್ಟ್ ಟೈಮ್ ಇಂಕಲ ಕೇರಳದ ಪಾಠ್ಯ ಪುಸ್ತಕ ಪರಿಷ್ಕರಣೆ ಅಂಡು ಒಂಜಿ ಹಿಡಿದು 10 ಮುಟ್ಟ ಕನ್ನಡ ವಿಭಾಗಗಳು ಅಪ್ಪಗ ಲೈಬ್ರರಿ ಇತ್ತಿನಕ್ಲಿನ ಪೂರ ಕ್ಲಿಯರ್ ಇತ್ತೆ ಗೋವಿಂದ ಬೈದಲ್ಪ ಗಿಳಿ ಉಂಡು ಲೈಬ್ರರಿ ಉಂಡು ಅತ್ತನಾಂಡ ಪಂಚಾಯತ್ ಲೈಬ್ರರಿ ಉಂಡು ಓಲ್ಲ ಅಂಚಿನ ಪೂರ ಟೋಟಲ್ ಅದು ಪುಸ್ತಕ ಹಾಕ್ಲಿಕ್ಕೆ ತಿಕ್ಕುಜಿ ಐಕೆ ನಮ್ಮಡ ಫೋನ್ ಮಂತ್ ಬಂಡೇರು ಇನ್ನಿಕ್ಲು ಒಂಜಿ ಸಹಕಾರ ಮಾಡ್ಕೊಡು ಈರ್ ನಾಡೆ ಬತ್ತಿನಾಡ ಖಂಡಿತ ನಮ್ಮ ಪುಣ್ಯ ಐಕೆ ಒಂಜಿ ಪಟ್ಟು ರೀತಿ ನೋಡತ್ತೆ ಅಂಚೆ ನಮ್ಮ ಇಂದೇನು ಎಂಕ ಸ್ವಂತ ಗತ್ತಿತ್ತೆ ನಮ್ಮ ಶಾಶ್ವತ ಹತ್ತಿ ನೀನು ನಾನು ದುಂಬುಗು ಏರೆಗಳ ಒಂಜಿ ಉಪಕಾರ ಹಾಪಲೇಕ ನಮ್ಮ ಮಂತೊಂದು ಉಂಡು ಈ PhD ಮಂತಗಳು ಇದು ಮುರಲ್ಲ ಅಂಚನೆ ಸಾಲದ ಒಂಜೆಡು 10 ಮುಟ್ಟ ಆಪುನಕ್ಲಿಗೆ ಆಯ್ಕೆ ಬೋಡ್ತಿನ ಸಾಹಿತ್ಯನು ನಂಬಡಿತ್ತಿನೇನು ಒಂದು 300 ಬುಕ್ ಮುಟ್ಟ ಕೊನೆಯರು ಕೊನೋದು ಈ ನಮ್ಮ ಗಿಲಿ ಉಂಡಿಡು ಐನ ಪೂರ ಬೇತೆ ಬೇತೆ ಐತ ಸೆಕ್ಷನ್ ಇತ್ತೀನಿ ಒಂದು ಅಜಿಪ್ಪ ಪ್ರೊಫೆಸರ್ ನಕಲು ಬತ್ತಿತ್ತೇರು ಬೇತೆ ಮೂಜಿ ರಡ್ಡು ಬ್ಯಾಚ್ ಮಂತೊಂದು ರಡ್ಡು ದಿನ ಬೇಲೆ ಆಗ್ತೀನಿ ಎಂಕ್ಲು ಇಲ್ಲ ಇದು ಪೂರ ಇತ್ತಿನೇನು ಪೂರ ಅಜತ್ತಿದು ಅಕ್ಲಿಗೆ ಬೋಡ್ತೀನಿ ಶಾಲೆಗೆ ವಾ ಜೋಕ್ಲಿಗೆ ವಾ ಪಾಠ ಹಾಡೋಡು ಬಂಡದು ಅತ್ತು ಜೆತ್ತೊಂದು ಹೋದು ಐನು ಪಾಠ್ಯ ಪುಸ್ತಕ ಅಂಡು ಅಂಚ ಐಟ್ಲ ನಮಗೆ ಅಲ್ಪ ಒಂಜಿ ಎಂದು ಬಾರಿ ಎಂದು ಮಂತೇರು ಇನ್ನಿಗೆ ಈರ್ನ ಕೆಲಸ ಎಂಕ್ಲ ಒಂಜಿ ಭಯಂಕರ ಖುಷಿ ಉಂಟು ನಮ್ಮ ಮಂತಿನಟಿ ಒಂಜಿ ಪ್ರಯೋಜನ ಬತ್ತಿಂಡು ಬಂದು ಇತ್ತೆಲ್ಲ ಐತಿಲ್ಲ ಬೊಕ್ಕ ಈ PhD ಮಾಡ್ಕೊಳಕ್ಲು ಮಸ್ತ್ ಜನ ಇತ್ತೆ ಒಂಜಿ ರಡ್ಡು ಇದೆ ಆ ಒಂದು ಉಂಡು PhD ಒಯ್ತ ಬಗ್ಗೆ ಬಂಡ ಈ ಭವ್ಯ ರಾಯಿ ಬಂಡದು ಆರು LS ಲೆಕ್ಚರ್ ಆರು ಒಂಜಿ ಮಂತಂದು ಉಳ್ಳೇರು ಎಂಜಿನ ಬಂಡ ಈ ಸಿಂಬಲ್ಸ್ ತುಳುನಾಡದ ಭೂತಲ್ನ ಸಿಂಬಲ್ಸ್ ಬಂಡ ಮಾಸ್ಕ್ ಬಂಡದು ಚಿನ್ನಪ್ಪ ಗೌಡರ ನಾತುಂಡು ಸಿಂಬಲ್ಸ್ ಬಂಡದ ಒಂದು ಉಂಡು ಅಂಚೆ ಆರ್ಲ ನಮ್ಮೊಟ್ಟಿಗೆ ಸಹಕಾರ ಇರುತ್ತೆ ನಮ್ಮ ಆರೆಗೆ ಆರ್ನೊಟ್ಟಿಗೆ ಇಂಚೆ ನಮ್ಮ ಊರುಡೆ ಊಪುರ ಉಂಡು ಸಾಧಾರಣ ತೆರಿ ಒಂದು ಉಲ್ಲ ನಮಕ್ ಗೊತ್ತಿತ್ತೇನೇನು ನಮ್ಮ ಪಣೊಂದುಲ್ಲ ಉಲ್ಲ ಬಂಡ ನಮ್ಮ ಬೋಡ್ತಿನ ತೂಂದು ಎಲ್ಲ ಇಂಕುಲು ಈತ್ ಪುಸ್ತಕದ ರಾಶಿ ರಾಶಿ ಅಲ್ಪ ಅಲ್ಪ ತೋಜೊಂದು ಐಟ್ ಎಂಕ್ಲೆಗ್ ಪ್ರವಾಸ ಕಥನ ತುಳು ಸಾಹಿತ್ಯ ಒಂದೊಂದು ಆ ಕೆಟಗರಿದ ಬುಕ್ಲ ನೆಟ್ಟು ಅಂದು ಬೇತೆ ಬೇತೆ ಮಂತದ ಎಂಕಿಂದಕ್ಕೆ ಆ ಈ ಶಾಲೆದಾಗಲೇ ಇನ್ನು ಜಾಸ್ತಿ ಜೋಡಣೆ ಮಲ್ಪೇರೆ ಹೆಂಗೆ ಸಹಕಾರ ಮಂತೀನಿ ಮೂಜಿ ತಿಂಗಳು ಸಾಕುದುಂಡು ಐನು ಪೂರ ನಂಬರ್ ಪಾಡಿ ಎಲ್ಲ ಆಯ್ತಾ ಡಿವಿಷನ್ ಚೇಂಜ್ ಮಲ್ಪೇರಲ್ಲ ಆಯ್ಕೆ ಪೂರ ಕೆಲಸ ಇಲ್ಲಡೆ ಬತ್ತದ ಅಕ್ಲು ಮಂತೀರಿ ಪಂಡ ಅಕ್ಲಿಗೆ ಖುಷಿ ಅಂಡಿ ನಮ್ಮ ಮಂತಿನ ಇಂದಕ್ಕೆ ಬಾಡದು ನಮಗೊಂದು ಹೆಲ್ಪ್ ಆಗ್ಲನ ಇಂದು ಪೂರ ಸಾಧಾರಣ ಅಕ್ಲೆ ಎಜುಕೇಷನ್ ಡಿಪಾರ್ಟ್ಮೆಂಟೇ ಆಯ್ತಾ ಲೇಬಲ್ ಬಾಡ್ದು ನಂಬರ್ ಬಾಡ್ದು ಪೂರ ಅಕ್ಲೆ ಆಯ್ಕೆ ಪನೀರು ನಮ್ಮ ಪಾನೂರ್ದಾರು ಒಂಜಿ ಉಳ್ಳೇರು ಲೈಬ್ರರಿದಾರು ಬಾರಿ ತೆರಿನಾರು ಆರು ಲೈಬ್ರರಿ ಇತ್ತಿನಾರು ಆರೆಲ್ಲ ಭಯಂಕರ ಒಂದು ಮಂತಿದೇರು ಹೆಲ್ಪ್ ಮಂತಿದೇರು ಈ ಬತ್ತದ ಆರ್ನ ಸ್ಟೂಡೆಂಟಿನ ಕೊಂತದ್ದು ಲೈಬ್ರರಿನ ಆರು ಲೈಬ್ರರಿನ್ ಆರ್ನೊಟ್ಟಿಗೆ ಕಲ್ಪವನ ಲೈಬ್ರರಿದ ಜೋಕ್ಲೇನು ಕೊಂತದ್ದು ಪೂರ ಏನು ಸೆಟ್ಟಿಂಗ್ ಮಂತೇರು ಬಾರಿ ಖುಷಿಟ್ಟು ಇತ್ತೆ ನಲ್ಲಂಚೇನೆಂದು ಆತಿಜಿ ನಾನೊಂದು ಪರಿಪೂರ್ಣ ಆವಡಿತ್ತಿನ ನಲ್ಲ ಒಂಜಿ ಸಾಧಾರಣ ಬುಕ್ ಬರೆಯರು ಉಂಡು ಇತ್ತೆ ನನಗೂ 3000 ಮುಟ್ಟ ಬುಕ್ಕು ತೆಗೆದುಂಡು 3-4 ಆನಲ್ಲ ಆತಿಜಿ ನಲ್ಲ ಉಂಡು ಕೆಲವು ಬುಕ್ಕು ಇಲ್ಲೆಲ್ಲ ಕೆಲವು ಬುಕ್ಕುಳುಳ್ಳ ನಮಗೆ ಸ್ಥಳ ಅವಕಾಶ ಭಾರಿ ಕಮ್ಮಿ ಉಂಡು ನಮಗೆ ಒಳ್ಳ ದೇವರು ಒದಗಾಂಡ ನಾವು ಎಡ್ಡೆ ಕಟ್ಟಡೋಡೆ ಎಡ್ಡೆ ಲೈಬ್ರರಿ ಮಂತದ್ದು ಕುಳ್ಳುದು ಓದುದು ಫ್ಯಾನ್ ತಟ್ಟು ಬಾರಿ ಸೋಗುಡು ಮನ್ಪಳಕ ನಮಗೆ ಆಸೆ ಭಯಂಕರ ಉಂಡು ಇತ್ತೆಲ್ಲ ಶಕ್ತಿ ಹಚ್ಚವಾಡು ಇತ್ತೆ ನಮ್ಮಳಂಚೇನೆ ಐಕೆ ಕಾಂಡೆ ಲೈಬ್ರರಿ ಪುಸ್ತಕ ಮಾತ್ರ ಇರ್ತೀವಿ ಪೇಪರ್ ದೀಪೆ ಒಂಜಿ 5 ಬಗೆದ ಪೇಪರ್ ಬರ್ಬುಂಡು ಕಾಂಡಿಡ್ದು ಬರ್ತದೆ ಐಕೆ ಅಯ್ಯೇ ಸಮಯ ಬರ್ತದೆ ಅಕ್ಲು ಓದುದು ಬೋಪನಕ್ಲು ಉಳ್ಳೇರು ನಮ್ಮಲ್ಲಿ ಎತ್ತದ ಅಕ್ಲೇ ಬರ್ತದೆ ಅಕ್ಲತೆ ಓದೊಂದು ಪೋಪೇರು ಭಯ ಬಂಡ ಓದಿನ ಒಂಜಿ ಅಭ್ಯಾಸ ಬರಡು ಬಂಡದು ಪೇಪರ್ ಓದಿನ ಬಕ್ಕ ಒಂಜಿ ಬುಕ್ಕು ದಿನ ಯಾನು 4 ಬೈನ ಬುಕ್ಕು ದಿಪ್ಪೆ ಅಲ್ಪ ಬೆಂಚಿಡು ಅಪ್ಪ ಆ ಬುಕ್ಕನ್ನು ತೂಪೇರು ತೂದನಗ ಅಕ್ಲೆ ಈ ಬುಕ್ಕು ಹಿಡಿಸಿದ ವಿಷಯ ನಮ್ಮ ಏತು ಬಂಡಲ ಆ ಒಂದು ಅಕ್ಲೇ ತೆರಿಯೋಡು ಬಂಡದು ನಮಕ್ಕೆ ಒಂಜಿ ಅದೇ ಯಾನು ತೆರಿ ನೀನು ಕುಡರಿ ತೆರಿಯೋಡು ಇದು ನಮ್ಮ ಊರ್ದ ಹೆಂಗೆ ಚರಿತ್ರೆ ಗೊತ್ತಿಜಂಡು ಉದ್ಯಾವರ ಮಾಡೋದು ದಾದ ವಿಷಯ ಪಂಡ ನಮ್ಮ ತೆರಿ ದುಂಬು ತೆರಿನಗಳು ಕಲ್ತನಗಳು ಬಾರಿ ಕಮ್ಮಿ ಉಪ್ಪೇರಲ್ಲ ಓದು ನೆಟ್ಟು
ಆಂಡ ಬ್ರಿಟಿಷ್ ಟೈಮಡು ಕೆಲವು ಪುಸ್ತಕಗಳು ಆತುಂಡು ಮೇನರ್ನ ಟೈಮಡು ಪಾರ್ದನ ಆತುಂಡು ಈ ಬೂತಲ್ನ ಪೂರ ಪಾರ್ದನ ಅಕ್ಕ ಕಲೆಕ್ಟ್ ಮಾಡ್ತಿದ್ದೇರು ಬಾಸಲ್ ಮಿಷನ್ದಾಗಲು ಕಷ್ಟಿಗೆ ಕಲೆಕ್ಟ್ ಮಾಡ್ತಿದ್ದೇರು ಐದು ಬೊಕ್ಕ ನಮ್ಮ ಪೀಟರ್ ಜೆ ಕ್ಲಾಸ್ ಬಂದಿದ್ದು ಸಿರಿನ ಬಗ್ಗೆ ಭಾರಿ ಅಧ್ಯಯನ ಮಾಡ್ತಿದ್ದೇರು ಅವಳ ಉಡುಪಿದ ಸಂಶೋಧನಾ ಕೇಂದ್ರನೇ ನಮ್ಮ ಅಂದೆಟ್ಟು ಎಂಕ್ಲೆ ಭಯಂಕರ ಟಚ್ ಉಂಡು ಈ ಗೋವಿಂದ ಗೋಯಿ ಸಂಶೋಧನಾ ಕೇಂದ್ರ ಉಡುಪಿಡುಂಡು ಅಲ್ಪ ಉಡುಪಿಗಳ ನಮಗೆ ಮಸ್ತ್ ಕಾಂಟ್ಯಾಕ್ಟ್ ಉಂಡು ಅಕ್ಲೆ ನಮಗೆ ಟಚ್ ಉಂಡು ಬೊಕ್ಕ ಈ ಕುಡ್ಲಡು ನವ ಕರ್ನಾಟಕ ಪುಸ್ತಕದ ಅವು ತುಂಬ ಹತ್ತಿರ ಆದಿತ್ತುಂಡು ಇತ್ತೆ ನವ ಕರ್ನಾಟಕ ಐಟ್ಲ ನಮ್ಮ ಕೆಲವು ಮಸ್ತ್ ಐತ ಜನಕ್ಕೂ ನಮಗೆ ಸಪೋರ್ಟ್ ಬಂಡ ಓಳು ಪುಸ್ತಕ ಆಂಡು ಬಿಡುಗಡೆ ಅಕ್ಲು ಪನ್ಪೇರು ಅದು ನನ್ನ ನಮಗೇನು ಎಂಕೆ ಕೊಂತದು ಎತ್ತದು ಕೊರ್ಪು ಅಕ್ಲೆ ಕೊಂತು ಕೊರ್ಪೇರು ಇತ್ತೆ ಎಲ್ಲಂಜಿ ಸಾಹಿತ್ಯ ಸಮ್ಮೇಳನಕ್ಕೆ ನಮ್ಮ ಪಾಯರ ರೆಡಿ ಆಗ್ತ ಎಲ್ಲಂಜಿ ಮಂಡ್ಯವು ಹೋಂಡ ನಮಗೆ ಬೋರ್ತಿನ ಸಾಧಾರಣ ಪುಸ್ತಕವನ್ನು ಪತ್ತೊಂದು ಕೊರ್ಪ ಬೇರೆ ಯಾನು ಬೇರೆ ಯಾನು ಈ ಬ್ಯಾರಂದು ಬಂದಾಗ ಎನ್ನ ದುಂಬು ಬೇರೆ ಐತೀನಿ ಎನ್ನ ಅಪ್ಪೆ ಎನ್ನ ಅಮ್ಮ ಇತ್ತಿಂದು ಬೊಕ ಎನ್ನ ಬುಡದಿ ಎಂಗೆ ರಡ್ಡಿ ಜೋಕುಲು ಅಪ್ಪಾಗ ಅಪ್ಪೇನೇ ಅಂಗಡಿ ತೊಗೊಂಡಿತ್ತೀನಿ ಯಾನು ಈ ಸಾಹಿತ್ಯ ಓಳು ತುಳು ಸಾಹಿತ್ಯನ ಉಪ್ಪೋಡು ಕನ್ನಡ ಸಾಹಿತ್ಯ ಉಪ್ಪೋಡು ಓಡಿಗಳ ಹೋದು ಅಲ್ಪಡ್ದು ಅಲ್ಪ ಬಿಡುಗಡೆ ಆಯ್ನ ಬುಕ್ಕುಲು ಅಪ್ಪ ಅಲ್ಪ ಪುಸ್ತಕದ ಮಾಳಿಗೆ ಬರ್ಪುಡು ಅಲ್ಪ ನಮಗೆ ಬೋರ್ತಿನ ಬುಕ್ಕು ನಮ್ಮ ಚಾಯ್ಸ್ ಅನ್ಪ ನೀಟು ಟೋಟಲ್ ಒಂಜಿ ಬೇತೆ ಡಿಫರೆಂಟ್ ಬುಕ್ಲು ಉಪ್ಪು ತಂದೆ ಸೇಮ್ ಬುಕ್ಲು ಹತ್ತಿ ಬುಕ್ಲು ಎಡ್ಡೆ ಬುಕ್ಕು ಎಡ್ಡೆ ಸಾಹಿತ್ಯದ ಬುಕ್ಕು ಮಾತ್ರ ನಮ್ಮ ದೆಪ್ಪು ಕಾಸು ಈಗಿನ ವೇಸ್ಟ್ ಆಗೋದೆ ಟೋಟಲ್ ಪುಸ್ತಕ ಅಂಚತ್ತೆ ನಮಗೆ ಬೋರ್ತೀನಿ ಅಂಚತ್ತಿಲ್ಲ ಈ ಸಾಲದ ಜೋಕ್ಲಿಗೆ ಇಂಚಿನೊಂದು ಬೋರ್ಡು ಪಂಡ ಒವು ವಿಷಯಡು ನಮಗೆ ಹೆಂಗೆ ಗೊತ್ತುಂಡು ಏನು ಜಂಬೋಡು ಮಾಡ್ಬಿಡತ್ತೆ ಒವು ವಿಷಯ ಬೋರ್ಡು ಐನು ದೆತ್ತು ಕೊಡ್ಕೊಂಡು ಅಂಚಿನ ನಮ್ಮ ಕಲ್ತೊಂದ ಈಗ ಲಾಭದ ಪ್ರಶ್ನೆ ಈ ಏರಿಗಳ ತೀರಿ ಉಂಟು ಅವೇ ಲಾಭ ನಮಗೆ ಈ ಭೂಮಿದ ಮಿತ್ತು ಒಂತೆ ಆಯುಷ್ ಉಪ್ಪುಂಡು ಎನ್ನ ಮಗೆಲ್ಲ BCom ಕಲ್ಪನೆ ತೀರ್ಬೋಯೆ ಕ್ಯಾನ್ಸರ್ ಅವಾಗ ನಮಗೆ ಆಂಡು ನಮಗೆಲ್ಲ ಶಾಶ್ವತ ಏರಿಗಳ ಇಜ್ಜಿ ಐದು ಆಯನ ಪುದರಡೆ ಒಂಜಿ ಲೈಬ್ರರಿ ಓಡುದು ಅಂಚೆ ಈ ಆಯನ ಪುದರಡೆ ಒಂಜಿ ಎಜುಕೇಷನ್ ಪಟ್ಟುನು ಹೆಂಗೆ ಬೇತೆ ಕಾಸು ಕೊರ್ದು ನಮಗೆ ಊರ್ದಾಗಲೇ ನಮಗೆ ದಾಳನ ಪೇರೆ ನಮ್ಮದು ಚಾನ್ಸ್ ಇದ್ದಿ ಹೀಗೆ ಈ ಪುಸ್ತಕ ಓದುದು ಅಕ್ಲೆ ಈ ತಿರಿ ಅಂದರೆ ಮಂಡೆ ಅಮ್ಮ ಬಣೋದಿತ್ತೇರು ದುಂಬು ಎಂಕಲ ಅಮ್ಮ ನೀನು ಕಣ್ಣು ನೋಡ್ಬಿಡ್ಯಾರು ದೃಷ್ಟಿಯಿಂದ ಈ ಸಾಹಿತ್ಯನು ಜ್ಞಾನನು ನೋಡ್ಬಿಡ್ಯಾರು ದೃಷ್ಟಿಯಿಂದ ಆರು ಕಲ್ತಿದ್ದೀರ ನಮ್ಮ ಅಪ್ಪ ಆರು ಅನ್ಬಿಟ್ಟು ನಮ್ಮ ಕಲ್ತಿದ್ದಿಲ್ಲ ಕುಡಿಯೋದಾಗಿ ಕಣ್ಣಾದು ನಮ್ಮ ಕಣ್ಣು ತೋಯ್ಪ ಲೆಕ್ಕ ಉಪ್ಪೋಡು ಅಂಚೆ ಆರನ ಮನಸ್ಸಿருந்து ಕಣ್ಣು ಲೆಕ್ಕ ಹಂಗೆ ಆರು ಹೂವು ಪೇಪರೆಲ್ಲ ದಕ್ಕ ಇರು ಏನ ಮಾಡ್ತಾ ಹೋಗ್ಬೋದು ಎಂದು ಇಂಚಿನ ಬೇಕು ಹಾಗಾಗಿ ಅಂಚಿನ ಆಯ್ಕೆ ಬೋಡದು ಅಮ್ಮನೆಲ್ಲ ಇಂಕ ಭಯಂಕರ ಅಂದುಂಡು ಎನ್ನಮ್ಮ ಆರೆಲ್ಲ ಮೂಳು ಬೆಂತಿನಾರೆ ಆರ್ನೆಲ್ಲ ಅಂದಿಟ್ಟು ಬಾರಿ ಉಂಡು ಎನ್ನ ಬುಡದಿಲ್ಲ ಉಳ್ಳಲು ಅಂಚ ನಮ್ಮ ಒರಿಯಡು ಬಂಡಿದ್ದು ಹಾಪುಣ ಹತ್ತಿ ಕೈ ಚಾಮನೆ ಚಪ್ಪಳೆ ಒಳ್ಳೆಕ ಇತ ಎಲ್ಲಂಜಿಗೆ ಇತ ಏನು ಪೋನಾಗ ಅಂದಿನ ಅಂಗಡಿ ನಕ್ಲೇ ತಗೋಡು ಎನ್ನ ಅಪ್ಪೆ ತೀರ್ಪೋತೀರು ಎನ್ನ ಮಗೆಲ್ಲ ತೀರ್ಪೋತಿ ಅಂಚೆ ಅದು ಏನು ನರ್ವಸ್ ವರ ಆದಿತ್ತೆ ಐದು ಒಕ್ಕ ಈ ಸಾಲೆದಕ್ಕಲು ಬತ್ತಿನ ಹಿಡಿದು ಒಕ್ಕ ಪಿರ ಜಾಗ್ರತೆ ನಮಗೆ ಶಾಶ್ವತ ಈ ಭೂಮಿ ಮುಟ್ಟು ಇಜ್ಜಿ ಒಂತೆ ಸಮಯ ಉಪ್ಪುನಾಗ ನಾವು ಮಾಡಿದ ಹಾಪುಣ ಒಂಜಿ ಕೆಲಸ ಅಂಚೆ ಮಣ್ಪುಣ ವಿಷಯ ನಮ್ಮ ಭಾರಿ ಇಂದೆಟ್ಟುಲ್ಲ ಇತ್ತೆ ನಮಗೆ ಸಹಕಾರ ಉಂಡು ಮುಲ್ಪ ಪೂರ ಬತ್ತದು ಪೇಪರ್ ದಿನ ಓದುನ ಬುಕ್ ಬತ್ತದು ತೂಪುನ ಬೊಕ್ಕ ಮಸ್ತ್ ಜನ ಕೇಂದ್ರ ಬರ್ಪೇರು ಒಬ್ಬ ದೇವಸ್ಥಾನ ಹೆಂಚಿನ ಬ್ರಹ್ಮಾಳ ಸ್ಥಾನಾಗ ನಮ್ಮ ದೇವಸ್ಥಾನದ ದಾದ ಉಂಡು ಇರಡ ದಾದಂಡ ಉಂಡೆ ಅನ್ನ ಅಪ್ಪ ನಮ್ಮ ಇತ್ತಿನ ನಾಡ್ದು ಕೊರ್ಪ ನಮ್ಮ ದೇವಸ್ಥಾನ ಯಾನು ಒಂಜಿ ಪುಸ್ತಕ ಅತ್ತಿ ಒಂಜಿ ಅವು ಏರಿಗಳ ಆಪುಂಡಪ್ಪ ದಾಯ ಬಂಡ ಒಂಜಿ ಪುಸ್ತಕ ಬತ್ತಿನ ಆಯ್ತಾ ಉಳ ದೆಪ್ಪುನಾಗ ನಮಗೆ ಆಯ್ತಾ ಕಂಟಿನ್ಯೂಸ್ ಗೊತ್ತಾವು ಓವು ವಿಷಯಡು ಓವು ನೆಟ್ಟು ಉಂಡು ಅವಾಗ ನಮಗೆ ಚಮನ್ಪ ಈತ ದಕ್ಷಿಣ ಕನ್ನಡ ಸಾಹಿತ್ಯ ನೆಟ್ಟು ಹೆಂಚಿನ ಉಂಡು ಏರು ಬರೀತೇರು ಅಂಚೆ ನಮ್ಮ ತುಳುನಾಡದ ಭೂತಲ್ನ ಬಗ್ಗೆ ನೆತ್ತ ಬಗ್ಗೆ ಏರು ಬರುತ್ತೇರು ಈ ಕಿನ್ನಿಮಾಣಿನ ಬಗ್ಗೆ ಏರು ಬರುತ್ತೇರು ಧೂಮವತಿದ ಬಗ್ಗೆ ಏರು ಬರುತ್ತೇರು ಪೂರ ಗೊತ್ತಾಪುಂಡ ತಕ್ಕನ ಪರಿಚಯ ಎಲ್ಲ ನಮ್ಮುಂಡು ಇತ್ತೆ ಧೂಮವತಿನ ಬಗ್ಗೆ ನವೀನ್ ಕುಮಾರ್ ಮರಿಕೆ ಎಂದು ಬಂತಿದ್ರು ಪುತ್ತೂರ್ದಾರು ಭಾರಿ ಇಲ್ಲ ಯಾರು PhD ಗ್ರಂಥನೇ ಅವು ಆರು ನಮ್ಮ ಇಡಗಿಲ ಬತ್ತಿನಾರೆ ಇತ್ತೆ ನಮ್ಮ ಮೇರು ಚಂದ್ರಕಲಾ ಮೇಡಮ್ ಮಗ ನಂದವರನ್ನ ಬಿಡಿದೆ ಯಾರು ಚಂದ್ರಕಲಾ ನಂದವರಲ್ಲ ಅಕ್ಕ ಅಡಿಯನ್ನು ದುಂಬೆ ಬೈದಿರು ಇಡಿಗೆ ಒಂಜಿ 15-20 ವರ್ಷಕ್ಕೆ ದುಂಬು ಮೂಲೊಂಜಿ ತುಳು ಕಾರ್ಯಕ್ರಮ ಮಾಡಿ ಅವಾಗ ಅವ್ರು ಬತ್ತಿನಾರು ನಿಂತು ಅಯ್ಯೋ ಭಾರಿ ನಮ್ಮಡಲು ಇಜ್ಜತ್ತಂಬ ಮಾರ ನಿನ್ನಡ ಉಂಡತ್ತು ಅಯ್ಯೋ ದೇವರ ಹಿರೇನು ನಮ್ಮ ಭಯಂಕರ ಅಂಚೆ ಭಾರಿ ಕೊಂಡಾಡುದು ಬೋಯರು ಕೊಂಡಾಡ ನಮಕ್ ಇಂದೊತ್ತು ಅಕ್ಕಲು ಪಂಡಿನಿಂದ ಅಂಡಲ್ಲ ಅಕ್ಕಳಿಗಳು ಒಂಜಿ ಖುಷಿ ಮಂಡ ಇತ್ತಿನ ಒಂಜಿ ಇಂದೇನು ಈರು ಮಂತೊಂದು ಉಳ್ಳಾರತ್ತ ಈರೆಗೆ ದೇವರು ಎಡ್ಡೆ ಮನ್ಪಾಡು ಅಂಚಿನ ಒಂಜಿ ಆಶೀರ್ವಾದ ಯಾನ್ ಕೇನು ಸುರೇಂದ್ರ ಅಣ್ಣ ಒಂಜಿ ಚಾಕ್ ಪುನು 10 ರೂಪಾಯಿ ಅತ್ತ ನಾನು ಬೊಂಡಗೊಪ್ಪು 35 ರೂಪಾಯಿ ಈತು ಒಂತೆ ಚಿಲ್ಲರೆ ಕಾಸದವ ಈರ್ನ ಬೇರ ಬಾರಿ ಮಲ್ಲ ಮಟ್ಟದ ಬೇರದಾಲತ್ತು ಅಂಡ್ ಈತ್ ಲಕ್ಷ ಗಟ್ಲದ ಒಂಜಿ ಪುಸ್ತಕನ ಸಂಗ್ರಹ ಮಲ್ಪೋಡಂಡ ಐಟೇ ಪನ್ಪುನಿ ದುಂಬು ಎನ್ನ ಬೇರ ಮಲ್ಲ ಇತ್ತೀನಿ ಪಂಡ ಎನ್ನ ಅಮ್ಮ ಅಕ್ಕಲ ಪುರ ಒಪ್ಪುನಾಗ ಎನ್ನ ಈ ಫಾಸ್ಟ್ ಫುಡ್ ಒಂದು ಪುರಮಂತ ಒಂದಿತ್ತೆ ಚರ್ಮುರಿ ಆಮ್ಲೆಟ್ ಬೈಯಗ ಪುರ ಮನ್ಪುಂಡು ಆ ಟೈಮಡು ನಮಕ್ ಬೇರೆ ಹೈಯೆಸ್ಟ್ ದುಂಬು ಇತ್ತು ಈ ರೋಡ್ ಬತ್ತಿ ಒಕ್ಕ ಒಂತೆ ಸಮಯ ಈ ಕೊರೋನಾ ಪುರ ಬತ್ತಿ ಒಕ್ಕ ನಮ್ಮ ಅಲಕ್ಕ ಕುಲ್ಲುದ
ಈ ಆಂಡಲ ನಮ್ಮ ಬುಡ್ ಪೂಜಾ ಅಟ ಒಂಜಿ ಸಾಧಿಸಾವ ಇತ್ತೆ ದುಂಬುದೆಲಕ ನಮಗೆ ಬುಕ್ಕು ತೆಪ್ಪುನ ಅಂಚಿನ ಇಜ್ಜಿ ಬಣ್ಣ ನೂದೆಗು ನೂದು ಸರಿ ನಮ್ಮದು ನೂದೆತ್ತೆ ನಮಗೆ ಒಣಸಿಗ್ಲ ಬಂಗ ಬಂಡದು ಆಂಡಲ ನಮ್ಮ ತಿಂಪುನೇನು ಒಂಚೂರು ಕಮ್ಮಿ ಹೊಂತದ್ದು ಬುಕ್ ಆಂಡದೆಪ್ಪ ಡ್ರೆಸ್ ತೆಪ್ಪ ಗಾಡಿ ಇಜ್ಜಿ ನಮ್ಮ ಡ್ರೆಸ್ ಅಂಚಿನದೆಲ್ಲ ನಮಗೆ ಬುಡ್ಚಿ ಇತ್ತೆ ಎಲ್ಲ ನಿಮಗೆ ಪೋನಾಗ ನಮ್ಮ ರೆಡಿ ಮಣ್ಪೋ ಒಂತೆ ಕಾಸು ಬೋರ್ಡು ನಮಗೆ ಒಂತೆ ಮೀನಿ ಕಾಸು ಯಾವಂದು ಇತ್ತೆ ಮಂಡಿಗೆ ಪೋನಾಗ ಮಸ್ತ್ ಕಾಸು ಬೋಡಪ್ಪ ಅಂಡ್ ಅಲ್ಪ ಅಂಚಿನ ಸಾಹಿತ್ಯನಕಲ ಪುಸ್ತಕಗಳು ಬರ್ಪುಡು ಏತಿಲ್ಲ ಇತ್ತೆ ಮಾತ ಯೂನಿವರ್ಸಿಟಿದಾಗೆಲ್ಲ ಅಡೆ ಬರ್ಪೇರು ಕೊಪ್ಪಂ ಯೂನಿವರ್ಸಿಟಿ ನಮ್ಮ ಈ ನಮ್ಮ ಮೈಸೂರು ಯೂನಿವರ್ಸಿಟಿ ಬ್ಯಾಂಗ್ಳೂರು ಎತ್ತು ಯೂನಿವರ್ಸಿಟಿದಾಗೆಲ್ಲ ಒಳ್ಳೆಯರು ಪೂರ ಸಾಹಿತ್ಯದ ಅಡೆ ಬರ್ಪೇರು ನಾವು ತುಳುತಕ್ಕೆಲ್ಲ ಬರ್ಬೋದು ಅಡೆಗೆ ಮತ್ತು ನಡ ನಮ್ಮ ಅಲ್ಪಡ್ದು ನಮಗೆ ಹೂ ಬುಕ್ಕು ನಮಗೆ ಬೋರ್ಡು ಐನು ಪೂರ ಏನು ಬರೆದು ದೀಪನ ಆವೇಶ ಉಂಟು ಇತ್ತೆ ಈ ಸರ್ತಿ ಪೇಪರ್ ಏನು ಐನು ಪೇಪರ್ಲ ಪುಸ್ತಕ ಓವು ಬೈದುಂಡು ಓವು ಬಿಡುಗಡೆ ಆವೊಂದುಂಡು ಐನು ನಮ್ಮ ಇಜ್ಜಾಂದಿನ ನಮ್ಮ ಪುದರ್ ಬರೆ ದೀಪ ಅಕ್ಕಳಿನ ಫೋನ್ ಮಂತದ್ದು ಎಂಚಾಂಡಲ ತರ್ಪವು ಬೇತೆಗಳು ನಮಗೆ ತಿಕ್ಕಿಜಿ ನಡ ಇತ್ತೆ ಎಲ್ಲ ಸಾಹಿತ್ಯ ಸಂಬಳ ನೋಡಿ ತಿಕ್ಕು ಅಕ್ಕಳು ಬಂದ್ಪೀರೆ ನಮ್ಮ ಅಡೆ ಬರ್ಪ ಈರಡೆ ಬಲ್ಲೆ ಅಯ್ಯೋ ಕೊರ್ಕ ಅದೇ ಸಪೋರ್ಟ್ ನಮ್ಮ ಅಕ್ಕಲ್ಲ ಉಂಟು ಸಾಹಿತ್ಯ ನಕಲಿಗೆಲ್ಲ ಸಾಧಾರಣ ಇತ್ತಾಗ ಬೆಂಗಳೂರದು ಒಂಜಿ ಸಾಹಿತ್ಯನ ಗ್ರೂಪ್ ಬತ್ತಿತ್ತು ಲೇಖಕರ ಸಂಘ ಬಂಡಿದ್ದು ಲಾಸ್ಟ್ ಟೈಮ್ ಕರಿನ ವರ್ಷ ಅಕ್ಕಲೆ ಈ ಗಿಳಿವಿಂಡಿಗೆ ಪೂರ ಒಂಜಿ ಭೇಟಿ ಕೊರಿಯರೆ ಬೊಕ್ಕ ಉದ್ಯಾವರ ಮಾಡದ ದೇವಸ್ಥಾನಕ್ಕೆ ತಿಯ್ಯಾರೆ ನಮ್ಮ ಮೂಲ ಆಯಿರ ಜಮಾತ್ ಮಸೀದಿ ಉಂಡು ಪಳ್ಳಿ ಈಗಲ ದೇವಸ್ಥಾನಗಳ ಒಂಜಿ ಸಂಬಂಧಪಟ್ಟಿನ ఒక ಭಗವತಿ ದೇವ್ ಅಂಚೆ ಪೂರ ಜಾಗೆಗೆಲ್ಲ ಪೋನಾಗ ಇಂದಟೆ ನಮ್ಮ ಎಡೆಗೆ ಬಂದಾಗ ನಮ್ಮ ಲೈಬ್ರರಿಗೆಲ್ಲ ಇಲ್ಲಡೆ ಬೈದೇರು ಅಕ್ಕಳಿಗೆಲ್ಲ ಭಾರಿ ಭಾರಿ ಖುಷಿ ಆಯ್ತು ಅಯ್ಯೋ ದೇವರೇ ಇಂಚಿನ ಮಂತಂದುಳ್ಳರತ್ತ ನಮ್ಮ ಕಾಯಿ ಕನ್ನಡದ ಬಗ್ಗೆ ಏರಿಗೆ ಅಭಿಮಾನ ಉಂಡತ್ತ ಅದು ಎಲ್ಲ ನಮ್ಗೆ ಏರೆಗಳ ಮಾತೆರೆಗಳ ಅಭಿಮಾನ ಉಂಡು ಅದಲ್ಲ ಏರ್ಲ ಇಂಚಿನ ದೇಕು ಪೋಪುಜಾರ ದಯಬಂಡ ಇತ್ತೆ ಒಂಜಿ ಬುಕ್ಕು ದೆಪ್ಪುನಕ್ಕೆ ಭಾರಿ ಕಮ್ಮಿಂದ ಬಂಡದು ಪೇಪರ್ ದೆಪ್ಪುನಕ್ಲು ಕಮ್ಮಿ ದಯಬಂಡ ಕಾಸು ಆತು ಆಡ ಕಮ್ಮಿ ಉಂಡು ಆಯನ ಮೌಲ್ಯ ಬಂಡ ಕಾಸು ದುಂಬುದಲೆಕ್ಕ ಟರ್ನ್ ಓವರ್ ಆಪುಜಿ ಬಂಗೋಡುಲ್ಲೆ ಸರಿ ನಮ್ಮ ವಯಸ್ಸು ಆಡಲ ನಮ್ಮ ಒಂಜಿ ಪ್ರಯತ್ನ ನಮ್ಮ ಎನ್ನ ಒಂಜಿ ಇಂದು ಇತ್ತಿನೇಟ ನಮ್ಮ ನಡ್ಕೊಂಡು ಪೋವು ಬಂಡದು ಧೈರ್ಯ ನಾನು ಒಂದೇನಿಲ್ಲ ಅಂತೇನೆ ಒಂಜಿ ಎಡ್ಡೆ ಒಂಜಿ ಇಂದೇ ರೀತಿಗೆ ಬರಡು ಇತ್ತೆ ನಾನು ಸತ್ಯಲ್ದೆಲ್ಲ ನಟ್ಟೊಂದು ಪುಣಿ ಇತ್ತೆ ನಮಗೆ ಸತ್ಯಲ್ದೆಲ್ಲ ಕಮ್ಮಿ ಮಂತಿದ್ದೀರಿ ಖುಷಿ ಇಟ್ಟುಲ್ಲ ಮಲ್ಲ ಮಟ್ಟಿಡತ್ತ ನಮಗೆ ಖುಷಿ ಇಟ್ಟುಲ್ಲ ಸಂತೋಷಗಳು ಅಂತ ಈ ಒರಿಪೈನ ಆತು ಆ ಚಿಲ್ಲರೆ ಕಾಸಿಡು ಇದು 7 ಲಕ್ಷದ ಪುಸ್ತಕ ಒಪ್ಪುಲ್ಪ ಕನ್ನಡ ಮೂಲ 10 ಲಕ್ಷ ಮಿಟ್ಟೆ ಉಂಡು ಯಾನಿತ್ತೆ ಧೈರ್ಯ ಬಂಡು ದಯಮಾಡಿ ಒಂಜಿ ಪುಸ್ತಕ 7,000 ಪುಸ್ತಕ ಎಲ್ಲ ಉಂಡು ಇಟ್ಟು ಕೆಲವು ಪುಸ್ತಕಗಳು ಮಲ್ಲ ಮಟ್ಟದೆಲ್ಲ ಉಂಡು 500 ರೂಪಾಯಿದೆಲ್ಲ ಉಂಡು ಅಂಚ ಅವು ಪುಸ್ತಕ ಇದು ದೆತ್ತಿನಾಯಿಗೆ ಗೊತ್ತಾಯ್ತು ರೇಟು ಒಂಜಿ ಕೆಲವು ಪುಸ್ತಕಗಳು ಇಂಚೆ ಉಂಟು ಅನ್ನ ಒಂದ ಕೆಲವು ಪುಸ್ತಕ ಬಿಡುಗಡೆ ಆದಪ್ಪುಂಡು ಆ ಜನ ಐನು ಮಾರಾಟಕ್ಕೆ ದೀಪುಜಿ ಅವು ಆರ್ನ ಇಲ್ಲಡೆಗೆ ಪೋಡಾಪುಂಡು ಅಂಚೆ ಕೆಲವು ಇಲ್ಲಡೆಗೆ ಹೋಗೋದು ಅಕ್ಲೇನೇ ಸ್ವಂತ ಜೊತೆ ಉಂಡು ಅಕ್ಳು ಒಂತೆ ಚಿಲ್ಲರೆ ಪುಸ್ತಕ ಬಿಡುಗಡೆ ಮಣ್ಪುನೆ ಐನು ಪ್ರಿಂಟಿಂಗೇ ಒಂತೆ ನಮ್ಮ ತೂವೊಂದು ಪೋಯರ ಪೋಂಡ ಸಾವಿರ ಪುಸ್ತಕದ ರಾಶಿಲು ಮುಲ್ಪ ತೋಜೊಂದುಂಡು ಇದು ಪೂರ ನಮ್ಮ ಜೋಗುಳು ಬತ್ತು ಮುಲ್ಪ ಪೇಜ್ ಕೊನಪೇರು ಓದುವೇರು ಐದು ಕೊನೆಯ ರಿಜಿಸ್ಟರ್ ಇಂದು ಸ್ಟಾಕ್ ರಿಜಿಸ್ಟರ್ ಮಂತದ ರೆಡ್ ಬುಕ್ ಆತನು ಸ್ಟಾಕ್ ರಿಜಿಸ್ಟರ್ ಬಂದಿದ್ದು ನೆಟ್ಟು ಫುಲ್ಲು ಬರೆದು ನಂಬರ್ ಬಾರ್ದು ಬುಕ್ಕದ ವೈಸ್ ಮಂತದ ಅವು ಇತ್ತೆ ಈ ತರಂಡ ಕುಡೊಂಜಿ ಬುಕ್ ಫುಲ್ ಉಂಡು ಇಂದೇಟ್ ಇತ್ತೆ 2,342 ಆಂಡಲ 5 ಕಂಟಿನ್ಯೂ ಇಂದೇಟು ಮಂತದ ಪಿರ ಇಂದೇಟ್ಲ ಬರೆ ಒಂದು ಪೋದು ಲಾಸ್ಟಿಗೆ ಒಂಜಿ ಅವೇ 3,700 ಸ್ವಲ್ಪ ಪಂಡ ಅವೇ 4,000 ಮುಟ್ಟ ಇಡಗೆ ಇದೆ ಆತಿಂಡು ನನ್ನ ಇತ್ತ ಬರೆಂದು ಪೂರ ಬರೆ ಒಂದು ಇಜ್ಜಾಂದಿನ ಪುಸ್ತಕಗಳು ಬರೆದಾದಿ ನಂಬರ್ ಬಾರ್ದು ಅಂಚ ಸಾಧಾರಣ ಒವು ಈರು ಇತ್ತ ಎದ್ದು ಕೇಂಡಲ್ಲ ನಮ್ಮ ಅಂಚ ಧೈರ್ಯಡು ಪಣೋಳಿ ಒವು ಇತ್ತ ವಿಷಯ ಇತ್ತ ಬರ್ತಾರೆ ಇತ್ತ ಕೆಲವು ವಿಷಯ ಉಂಡು ಇಂದು ಮೇನರ್ನ ಪಾರ್ದಾನ ನಮ್ಮ ಮುಲ್ತೆಲ್ಲ ಉಂಡು ಈ ಅರಸು ದೈವಗಳನ್ನ ಪಾರ್ದಾನಲ್ಲ ಮೇನರ್ನಕ್ಕಳು ದುಂಬೆ ಪಾಡ್ದೇರು ಐನು ಮಾತ್ರ 10,000 ದೈವಗಳು ಒಂದು ಆತಂಡು ರಿಯಲ್ ಅದಲ್ಲ ಮಾಡಿದ ದೈವ ಪ್ರಸಾರ ಉದ್ಯಾವರ ಅರಸುಲು ಅಡೆಗೆ ಪೋದು ಅಲ್ಪ ಪ್ರಸಾರ ಆತು ಮುಲ್ತಿಡ್ದು ಪೋತಿನ ಮುಲ್ಪಡ್ದು ಆದಿ ಉದ್ಯಾವರ ಆದಿ ಆಡ ನಾವು ಪಾರ್ದನ ಮನ್ಪುನಾಗ ಮೇನರ್ ಅಲ್ಪಡ್ದು ಕಲೆಕ್ಟ್ ಮಾಡ್ತದೆ ಅಂಚೆ ಅದು ಅಲ್ಪದ ಪುದರ 10,000 ದೈವಗಳು ಒಂದು ಪಾಡ್ದೆ ಈತ ಪುಸ್ತಕ ಸುರುಕು ದೈದಿನ ಪುಸ್ತಕ ನೆನಪುಂಡ ಅನ್ನರೆ ಇಂಕ್ ಸುರೂತ ಪುಸ್ತಕ ಏನು ಓದಿನ ಚಂದಮಾಮನೇ ಪನಾಡ ಆಪುಂಡು ಪಂಡ ತಾಂದು ದುಂಬು ಬರೋಂದಿತ್ತಿಲ್ಲ ಪ್ರಜಾಮತ ತರಂಗ ఒక ವನಿತ ಇಲ್ಲಡದೆ ಎನ್ನ ಸ್ಟಾರ್ಟ್ ಇಲ್ಲ ಅಕ್ಕನಕ್ಕಳು ದೆತ್ತೊಂದಿತ್ತೇರು ಕನ್ನಡ ಪುಸ್ತಕಗಳು ಐಟದೇ ಸ್ಟಾರ್ಟ್ ಬೊಕ್ಕ ಐದು ಬೊಕ್ಕ ಒಂಜಿ ಪುಸ್ತಕ ನಮ್ಮ ನಾಡೊಂದು ಸಾಹಿತ್ಯ ಕೇಂದ್ರಕ್ಕೆ ಹೋಗ್ಕೊಂಡು ನಾವು ಕರ್ನಾಟಕ ಅಂಚೆನೆ ಪೂರ ಇತ್ತೆ ಕುಡ್ಲಾಡು ಉಳ ಮಲ್ಲ ಮಾಳಿಗೆ ಉಂಡು ನಮ್ಮ ವಿದ್ಯಾ
ವರಲ್ಲ ಆಯ್ಜ ಆಂಡ್ ಈತ ಸಾವಿರ ಪುಸ್ತಕ ಆಂಡ್ ನಾನು ಮನ್ಪಂದು ಕುಲ್ಲುಗ ಯಾವೊಂದು ಇಂದು ಸಾಗರ ಲೆಕ್ಕ ಇಂದು ತೆರಿನೇ ಏರ್ಲಜ್ಜಿ ಪೂರ್ತಿ ಯಾನೇ ಉಸಾರಿಂದು ಪಂಡ್ರೆ ಓವು ಇಂದಿಟ್ಟಲ್ಲ ನಮಗೆ ಚಾನ್ಸಸ್ ಇಜ್ಜಿ ದಯ ಪಂಡ ದಿನೋಡು ದಿನ ಕಡಲ್ ಎಂಚಿನ ಒಂಜಿ ಅಲ್ಲೇ ಬರೋಂದುಂಡ ಇಂಚ ಸೆರೆ ಲೆಕ್ಕ ಅಂಚೆನೆ ಸಾಹಿತ್ಯಗಳು ಅಂಚೆನೆ ಏರ್ನಲ್ಲಂದು ಒಂಜಿ ಮಂಡಿಡಿತ ಈರಿಗೆ ಒಂಜಿ ತೋಜಿಂದ ಇರಡ್ದು ಜಾಸ್ತಿ ಕುಡರೆಗೂ ತೋಜು ಅಪ್ಪ ಆಯಗೆ ಬೇತೇನೆ ತರತ ಚಿಂತನೆ ಇತ ಎಂಕಿಗೆ ಗೊತ್ತಿತ್ತಿನ ಹಿಡಿದು ಜಾಸ್ತಿ ಈರಿಗೆ ತೆರಿದುಪ್ಪು ಅಪ್ಪ ಆರೇನು ಕಮ್ಮಿ ಎಣ್ಣೆಲ್ಲ ಪೂಜಿ ಈರನ್ನು ಜಾಸ್ತಿ ಬಂಡ್ರೆಲ್ಲ ಪೂಜಿ ಯಾನೆಲ್ಲ ಅಂದು ಬೇರೆ ಪಂಡ ಇಂದಿಟ್ಟು ನಿರಂತರ ಒಂದು ಒಂಜಿ ಪೋಂದೇ ಉಪ್ಪುಣ ಇತಿಹಾಸಗೂ ಓವುಲ ಅಂತ ಅನ್ಪೇರೆ ಇತ್ತೆ ನಮಕ್ಕಲಂಚೆ ಒಂಜೊಂಜಿ ಟೈಮ್ ಒಂಜೊಂಜಿ ತೆರಿ ಒಂದು ಬರ್ಕೊಂಡು ಅಪ್ಪ ನಮಕ್ ಖುಷಿ ಖುಷಿ ಆ ಮನಸ್ಸದಲ್ಲ ಸಾಹಿತ್ಯಡು ಪಂಡ ಅವೇ ಪಂಡ ಓವುಲ ನಮ್ಮ ಪರಿಪೂರ್ಣತೆ ಯಾನು ತೆರಿಯೇ ಪಂಡದು ಓವುಲ ಆಪೂಜಿಂದು ಎನ್ನ ಮನಸ್ಸು ಪಂಡ್ಪುಂಡು ಪಂಡ ಎಂಕಿ ಇತ್ತೆ ಮೂಲತ ವಿಷಯ ಇತಿಹಾಸ ಯಾನೇ ತೆರಿದಿನೇ ಎಂದು ಪನ್ನೀರು ಎನ್ನಡದು ಆಪೂಜಿ ದಯ ಪಂಡ ನನ್ನೆಲ್ಲ ತೆರಿಯೇ ಎತ್ತಲ ಉಂಡು ಅಂಚೆ ಅದು ನಮ್ಮ ದುಂಬೆ ಬಣ್ಣಗನೆ ಬಂಡಿನಿ ನಿಖಿಲ ಎಣ್ಣದು ಮೊಲ್ಲ ಪರ್ವತ ಹತ್ತಿ ಎಲ್ಲೇ ಮಟ್ಟದ ಒಂಜಿ ಮಂತೊಂದುಲ್ಲೆ ಬೇಲೆ ಮುಲ್ಪಗು ಎಂಕ ಒಂಜಿ ಸಮಾಧಾನ ಆಗುಬಾರ್ದು ಆತೆ ಬೊಕ ಏರ್ನ ಎಂಕ ದಾಲ ತಿಕ್ಕೋಡು ಏರಡ್ದು ಎಂಕ ಅಂಚಿನ ಬರೋಡು ಬಂಡದು ಯಾನು ಇತ್ತಲ್ಲ ನಮ್ಮ ಅವು ಒಂದು ಎಕ್ಕಲ ಪೋತಿದ್ದೆ ಆಂಡ ಕೆಲವು ಜನ ಎತ್ತುದಿಲ್ಲೇರು ಬಲೆ ಎಂಕಲ ಸ್ವಲ್ಪ ಟೀಮ್ದ ಕಾರ್ಯಕ್ರಮ ಹಾಕೊಂಡು ಹಿರಿಯನವರ ಸ್ಟೇಜಿಲ್ ಎಂಕಲಿಗೆ ತೋಯ್ಪೇರು ಉಂಟು ಅಂಚ ಕೆಲವು ಜನ ಹಾಕಲ ಇಷ್ಟ ಪೋಜಿನಂಡ ನಮಗೆಲ್ಲ ಸರಿ ಆಗುಜಿ ಕೋಪ ನಮ್ಮ ಅಂಚ ಒಂದೊಂದು ಸತ್ಯ ಎತ್ತೇ ಕಲ್ತದು ಪಡಾಯಿ ಅತ್ತು ನನ್ನ ಮಲಮಲ್ಲ ಪೊಸಿಷನ್ ಆಗಿ ವೃತ್ತಿಡಿಪ್ಪಾಡು ಅಂಡ್ ఆయన ఇల్లడ్లు ఇంచిన పుస్తకాలు ఉప్పాను కోటి కట్లే ఆగి సమ్మలప్పు అండ్ ఇల్లడు పుస్తక తిప్పు నుంచి ఇతను ಒಂಜಿ ಆಸೆ ಅವಡು ಅತ್ತು ನನ್ನ ಕಣ್ಣ ಎರ್ಲ ಕಟ್ಟ ತುಪ್ಪು ಚೀರು ಕಲ್ತೀನಿ ಎನ್ಮೂನೇ ಕ್ಲಾಸ್ ಆ ಕಲ್ತೀನಿ ಎನ್ಮೂನೇ ಕ್ಲಾಸ್ ಅಂಡಲ್ಲ ಇನಿಕಾನಗ PhD ಅತ್ತು ನನ್ನ ಮಲಮಲ್ಲ ಆ ಒಂದು ಡಾಕ್ಟರೇಟ್ ಪದವಿ ಪಡೆಯಿನ ಕುಲ್ಲ ಮುಲ್ಪವತ್ತು ಪುಸ್ತಕ ನಾಡುವೇರು ಖಂಡಿತ ಅದಲ್ಲ 100% ಇದು ಸತ್ಯನೇ ಇತ್ತೆ ಏರು ಎಂಚಿನ ಬೋಂಡ ರಪ್ಪ ಕಡಪುರ ನೀಡಗಿತ್ತೆ ನಾವು ಬುಕ್ಕದ ಅಂಗಡಿಗೆ ಹೋಗ್ಪೇರು ಇತ್ತೆ ಮೂರು ಕಾಡು ಒಂಜಿ ಜನ ಬತ್ತಿಂಡು ಎಂಗಳಿಗೆ ತಾಲೀಮದ ಬಗ್ಗೆ ಒಂಜಿ ತೆರಿಪಾಯರು ಎಂಗಳಿಗೆ ನಾವು ಕರ್ನಾಟಕದ ಪಂಡೇರು ನಿಖಿಲ್ ನಡೆ ಬರೋಡು ಎಂಕ್ಲು ಬರ ಬಲ್ಲೆ ಬಂಡೆ ತಾಲೀಮದ ಬಗ್ಗೆ ಬಂಡ ಜಾನಪದ ಕ್ರೀಡೆ ತುಳುತ ಹೂ ಪೂರ ತಾಲೀಮು ಎಂಚ ನಡಪುಂಡು ಬೊಕ ಮಲ್ಲ ವಿದ್ಯೆ ದುಂಬು ಐಕೆ ಒಂಜಿ ಮಂತ್ರನಗರ ಉಳ್ಳೇರು ಜಾನಪದ ತುಳು ಜಾನಪದಟ್ಟು ಅಂಚಿನ ಕ್ರೀಡೆ ಬಂಡದು ಒಂಜಿ ಪುಸ್ತಕ ಆತಿರು ದುಂಬು ಗಣನಾಥ್ ಎಕ್ಕಾರ್ನ ಅವಳ ನಮ್ಮಡ ಅವಳ ಉಂಡು ನಮ್ಮಡ ಇತ್ತೆ ಸಾಧಾರಣ ಪಟ್ಟಿಡು ಮೂಲು ಏರು ಫಸ್ಟ್ ಸ್ಟಾರ್ಟ್ ಹಿಡ್ದಿಂಚೆಲ್ಲ ಮಂತ್ದಿಂದ ಐನು ಒಂಜೊಂಜಿ ಕಾಪಿ ಅಂಚೆಲ್ಲ ನಮ್ಮಡ ಉಂಡೆ ಇತ್ತೆ ಗೋವಿಂದ ಪೈನ ಅದು ಪೋಡು ಐದು ದುಮ್ ಆರ್ನ ಒಟ್ಟಿಗೆ ಬೇರೆ ಗೋವಿಂದ ಪೈ ಬಿಡ್ದು ಒಂದು ಗಣಪತಿ ರಾವ್ ಐಗಳು ಬಂಡದು ಬೇರು ಭಯಂಕರ ತುಳುನಾಡದ ಬಗ್ಗೆ ಭಾರಿ ಮೂಲತ ನಮ್ಮ ಊರದ ಬಗ್ಗೆ ಭಾರಿ ಬರಿತಿನಾರು ನೀನು ಇತ್ತೆ ಪ್ರಕಟ ಮಂತನಗಳು ಉಡುಪಿದಾಗಲು ಉಡುಪಿ ಗೋವಿಂದ ಸಂಸಾಧನಗಳು ನೀನು ಪ್ರಕಟ ಮಂತೀವಿ ನೀರು ದುಂಬುದ ಕಾಪಿ ಉಂಡು ನಮ್ಮಡ ನೀರು ಬರ್ಪುಣಿಗೆ ದುಂಬು ಒಂದು ಇತ್ತೆ ಬತ್ತಿನ ಒಂದು 2023 ಒಂಜಿ 1923 ಒಂಜಿ ಕಾಪಿ ಬೈದಿನ ಅವಳ ನಮ್ಮಡ ಉಂಡು ಅವು ವಿಷಯ ಅವು ಇತಿಹಾಸಗಳು ಭಾರಿ ಪೊರ್ಲುಡು ಬಂಡ ನೇ ಮೂಲ ತಿಕ್ಕಿಡೋದಿಲ್ಲ ದುಂಬುದ ಐದು ದುಂಬುದ ಬುಕ್ ದಕ್ಷಿಣ ಕನ್ನಡದ ಜಿಲ್ಲೆಯ ಪ್ರಾಚೀನ ಇತಿಹಾಸ 23 ಪುಸ್ತಕಗಳು ಗಣಪತಿ ಐಗಳನ್ನ ಭಾರಿ ಇಂದಿನ ಓದಿನ ನಮ್ಮ ಊರದ ಕೆಲವು ವಿಷಯಗಳು ಪೂರ ನೆಟ್ಟು ಉಂಡು ಪೂರ್ತಿ ನಮ್ಮ ಪುಟ್ಟು ನೆಟ್ಟು ದುಂಬೆ 6 ಪುಸ್ತಕ ಬರೀತೀರಿ ಓದುದು ಅಪ್ಪ ಅಂಚಿನ ಪೂರ ವಿಷಯಗಳು ಇಂದಿನ ಕಾಸರಗೋಡು ಜಿಲ್ಲೆಯ ಇತಿಹಾಸ ಅದು ಇಂಕ ತೆರಿಯೋದ್ರೆ ಏತೆ ಪುಸ್ತಕ ನೆಟ್ಟು ಏನು ಇಂದಿನ ಓದು ತೆರಿಯೆ ಈ ಪುಸ್ತಕ ತಿಕ್ಕಣ ಅಪ್ಪಾಗ ನಮಕ್ ಬೇತೆದಾಲ ಬೋರ್ಡು ಪಲ್ಲೆ ನಮಕ್ ಬೇತೆ ಉಂಡು ಬೊಡ್ಚಿ ನಮಕ್ ತಿರ್ಲು ನೆಟ್ಟೆ ಉಂಡು ನಮಗೆ ಮನಸ್ಸು ಎಂಚೆಲ್ಲ ಮುಖ್ಯನ ಅಂಚೆನೆ ನಮ್ಮ ಬ್ರೈನಿಗೆ ಒಂಜಿ ತಿಂದಸ್ತು ಕೊರ್ಪುನಲ್ಲ ಮುಖ್ಯನೇ ಉಪ್ಪುಂಡು ನಮ್ಮ ಮನಸ್ಸಿಗೆ ಬಂದ್ಪುಂಡು ಸತ್ಯ ಅದಲ್ಲ ಒಂಜಿ ಮನಸ್ಸಿಗೆ ಸಮಾಧಾನ ಒಂಜಿ ಇಂಚೆ ಉಪ್ಪೋಡತ್ತಿನ ಓಡೆಗಳಲ್ಲಿ ಈ ಏರಾಂಡ ಪೂರ ಪುಸ್ತಕ ಇಂಚೆ ಓದಿತ್ತಿನಲ್ಲ ಆ ಜಾಗೆ ಪೋಣಗಳ ಪೋಡಿ ಹೊಡೆದು ದಯಪಂಡ ಏರ ಎದುರುಡೆ ಕೇನ್ನೆಕ್ ನಮಕ್ ಅವು ಸರಿಯಾ ಪಣ್ಪುಣ ಸರಿಯಾ ಪಂಡಿತ ನಮಗೆ ಆಲೋಚನೆ ಅನ್ಪೇರು ಆಡ ವಾದ ವಿವಾದಕ್ಕೆ ನಮ್ಮ ಪೂಜ ಆಂಡಲ್ಲ ಆ ಪಣ್ಪುಣ ಸರಿಯಾ ಅಂದ್ರೆ ನಮಗೆ ತೆರೆಯಂಡ್ರಂಚಿನ ನಮಕ್ ಈ ಪುಸ್ತಕ ಮಂತು ಕೊರ್ಪುಂಡು ಈ ಪುಸ್ತಕ ಹೊಡಿತ್ತು ನಾತು ಇಂದು ಬೇತೆ ಹೋಯ್ಟಲ್ಲ ಸಿಕ್ಕಂದು ಎನ್ನ ಪಣಂದುಲ್ಲ ಇದು ಪೋಂದುಳ್ಳಾರು ಬೇತೆ ಇಂದಿಟ್ಟು ಅಂಚೆನೆ ಇದು ಸಾಹಿತ್ಯ ಸಮ್ಮೇಳನ ಮಲ್ಲ ಸಾಹಿತ್ಯ ನಕಲ್ನ ಪ್ರವಚನ ಆಪುಂಡು ಅಕ್ನೆಲ್ಲ ಕೆಲವು ವಿಷಯ ತಿರ್ಲು ತೀಯರೆ ನಮಗೆ ತಿಕ್ಕೊಂಡು ಕೆಲವು ವಿಷಯಗಳು ಪಂಡ ನಮಗೆ ತಿಳಿದು ಪೂಜಾ ಆ ಕೆಲವು ವಿಷಯಗಳು ನಮಗೆ ಎತ್ತು ಫಸ್ಟಿಗೆ ಬಂಡೆ ನಮ್ಮ ಪರಿಪೂರ್ಣ ತೆರಿನೇ ಏರ್ಲ ಇಜ್ಜಿಂದು ಅಂಚೆನೆ ನಮಗೆ ಎನ್ನ ಮನಸ್ಸು ಯಾನು ತೆರಿದಿಂದೇ ಬಂದೋಡು ದಯಪಟ್ಟು ನನ್ನೆಲ್ಲ ನಮಗೆ ತೆರಿಯರು ಉಂಡು ಅಂಚ ಇತ್ತೆ ಆರು ನಮ್ಮ ಪೊಲೀಸ್ ಆರು ಬೇರೆ ಆರು ರಿಟೈರ್ಡ್ ಆಂಡಲ ಮೂಲ ಬತ್ತದಾರು ನಮಗೆ ಆರ್ನ ಮಸ್ತ್ ಅವರು ಬತ್ಪೇರು ಪಾತಿರು ಎಡ್ಡು ವಿಷಯ ಬಂದ್ಪೇರು ಯಾಪಲ್ಲ ನಮಗೆ ಸಪೋರ್ಟು ಮಂಡ ಈ ದುಂಬು ಪೋಲೆ ಅಣ್ಣ ದುಂಬು ಪೋಲೆ ನಮ್ಮ ದೇವರು ಎಡ್ಡೆ ಮನ್ಪೇರು ಅಂಚ ಆರ್ನ ಸಾಕರು ಯಾಪಲ್ಲ ಆರು ಬತ್ತದು ಪೇಪರ್ ಓದನುಂಡು ಬುಕ್ಕು ತಗೊಂಡು
ಪಡೋಣ ಅರಡೆ ಕೇಳಲಿ ಕೊಂಡ ಆರು ಎಂಚ ಖುಷಿ ಪಡುವ ಅರೆ ಭಯಂಕರ ಖುಷಿ ಇಲ್ಲಡವರು ಬತ್ತನಾಡ ಬತ್ತದ ಕುಲ್ಲುದು ನೀ ಪಾತೇರು ನೀ ಅನ್ನೇ ರೇಪಲ ಬರ್ಪಾರಿ ಡೈಲಿ ಬರೋದು ಎಂಚ ನಮ್ಮ ಸುರೇಂದ್ರ ಅಣ್ಣ ಪುಸ್ತಕದ ಬಗ್ಗೆ ಪ್ರೇಮ ಹೌದು ನಾನು ಏನಾದ್ರು ಸಾಧ್ಯ ದಯಪಂಡ ಆರು ಸಾಧಾರಣ ಒಂಜಿ 10 ಲಕ್ಷ ಮಿತ್ತದ ಬುಕ್ ಉಪ್ಪಾರಡ ಒಂಜಿ ಬುಕ್ ಅನ್ಸಿದ ಪಂಡ ಎಂಕಿತ ಪೊಲೀಸ್ ಇಲಾಖೆ ಹಿಡಿತದೆ ಅಂಚಿದ ಪುಸ್ತಕ ದೆಪ್ಪರ್ಲೇನಾರು ಸಾಧ್ಯ ಆತನ ಹಚ್ಚಿ ಅಂಡ್ ಆರು ಪಾಪ ಈ ನೆಕ್ ಬೆಂದಿದ್ದು ಈತ ಮಲ್ತಿರು ಮಣ್ಣಾಗ ಸಂತೋಷನೇ ಪಡೆಯುವುದು ಐಕೆ ಕೆಲವುದಕ್ಕೆ ಅಡ್ಡಕಾರದಿ ಇರ್ಕಲ್ಲ ಮೇರೆ ತೊಂದರೆ ಬರೆಯೋದು ಮೇರೆ ಅಲ್ಲ ದೇವ ರಕ್ಷಣೆ ಅಂದು ಬೇರೆ ಪಂಡೇರು ದಾಳ ಒಂದು ಈರೆಗೆ ದುಂಬು ಪೋಲೆ ನನಲ್ಲ ಇರಿ ತೂಲೆ ಅನ್ನರೆ ಕೋಟಿ ಗಟ್ಟಲೆ ಆಸ್ತಿ ಇತ್ತನಲ್ಲ ಇಂದು ಸಂಪತ್ತಿ ಏರ್ಲಾಜಿ ಮಲ್ಪರ ಸಾಧ್ಯ ಇತ್ತು ಅವ ಆ ಯೋಗಲ್ಲ ಬೋರ್ಡ್ ಹಂಚಿದ್ರು ದಯವಿಟ್ಟು ಇದು ಪಾಪ ಮೇರೆ ಈ ಬೇರೆ ಹೆಂಚಿನ ನಂಗೆ ಮಲ್ಪರ ಸಾಧ್ಯ ಅವು ಇನ್ನೂನಪ್ಪ ಬೇಕಾ ಮಲ್ಲ ಉತ್ಪತ್ತಿ ದಾಲ ಇಲ್ಲ ಇಜ್ಜಿ ಬೇರೆಗೆ ಎನ್ನ ಊರ ವಿಷಯ ಯಾರಿಗೆ ಪೂರ ಪೋತೇನೆ ಆಮೇಲೆ ಇಲ್ಲೂ ಕೆಲವು ನಾನು ಪೋತೇನೆ ಅದೇ ಒಂದು ಸಾಮಾನ್ಯ ವ್ಯಕ್ತಿನ ಈ ಜ್ಞಾನ ಭಂಡಾರ ಏತುಂಡು ಬಂದು ಎಂಕ್ಲು ಇಡೇ ಬತ್ತು ಆಶ್ಚರ್ಯ ಎಂಕು ಭಾರಿ ಆಶ್ಚರ್ಯ ಜ್ಞಾನಕ್ಕೆ ಎಂಚಿನ ಇದೆ ಎಂಕಲು ಇಲ್ಲ ಈಗ ಕಾನೂನು ಕಡೆ ಇಂಚಿನ ಬಂದು ಮಲ್ಪು ಇರುದು ಪೋಟಿ ಪೋಟಿ ಸುಳ್ಳೆ ಹೇಳ್ಬೇಕು ಸಪೋರ್ಟ್ ಮಾಡ್ಕೊಂಡು ಅದೇ ಏಬಲ್ ಬರೋದು ಪರಿ ರಿಟೈರ್ಡ್ ಇದ್ದೆ ಆರಾಮ ಉಳ್ಳೇರು ಅದೇ ಓಕೆ ನಿಖಲು ಉಪ್ಪೋಡಾರ್ನ ಬೆರಿ ಸಾಯ ಅದೇ ಎನಿ ಟೈಮ್ ಖಂಡಿತ ಎನಿ ಟೈಮ್ ಅಲ್ಲ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಒಂಜಂತೂ ಪರಮ ಸತ್ಯ ಈ ಹಿರಿಯಗಳು ಬಂದು ನನ್ನ ಚಿತ್ರ ಪಾತೆರ ಉಂಡು ಬಂಜಿಡು ಜನನ ಬೆರಿಟು ಮರಣ ಐತ ಪಿರೋಡು ಪುನಃ ನಮ್ಮ ಜೀವನ ನಮ್ಮ ಶಾಶ್ವತನ ಅತ್ತನಾಂಡ ನಮ್ಮ ಬದುಕು ಶಾಶ್ವತನ ಗೊತ್ತುಜಿ ಇಜ್ಜಿ ಖಂಡಿತ ನರಮಣಿ ಶಾಶ್ವತ ಅತ್ತು ನಮ್ಮ ಮಂತಿನ ಬೇಲೆ ಶಾಶ್ವತ ಉಪ್ಪುಂಡು ಉಸುಲು ಉಪ್ಪುನಾಡೆ ಅಡೆ ಎಡ್ಡೆಡು ಪೋಡು ನಮ್ಮ ಉದರ್ ಒರಿಯೋಡು ಪಂದಾಂಡ ಇಂಚಿತ್ತಿನೊಂಜಿ ಅವು ಅನುಪನಯ ಆಂಡಲ ಇಂಚೆ ಎಡ್ಡೆ ಕೆಲಸ ಮನ್ಪೊಡುದು ಅನುಪನುವೆ ನಾನು ಏರಾಂಡಲ ಒಂಜಿ ಎಡ್ಡೆ ಏರೆಗಳ ಎಡ್ಡೆ ಮನ್ಪುಳಿ ಉಪದ್ರಂತೆ ಮನ್ಪೊಚ್ಚಿ ಇಂದು ಇನ್ನಿಡ್ದು ಮಲ್ಲ ಕೆಲಸ ಮನ್ಪುನ ಬೇತೆ ಇಜ್ಜಿಂದ ಜ್ಞಾನವೇ ಮೇಯ್ನ್ ನರಮನಿಗೆ ದೇವರೆಲ್ಲ ಜ್ಞಾನದ ಮುಖಾಂತರನೇ ನಮಗೆ ತೋಜುಂಡು ದೇವರು ಬಂಡಿನ ಜ್ಞಾನಡೇ ನಮಗೆ ತಿಳಿಯುಂಡು ಅವೇ ಭಜನೆ ಉಪ್ಪಾಡು ಊಲ ಉಪ್ಪಾಡು ಆಂಡಲ ಐನು ತೋಡುತ್ತಾನ ಈ ಜ್ಞಾನಡೇ ತೋಡುತ್ತಂದರೆ ಬೇತೆಂಚಲ ನಮಗೆ ದೇವರು ತಿಕ್ಕ ಇರೋದು ನಮ್ಮ ಸತ್ಯ ನಮ್ಮ ಪಣುವಲ್ಲಿ ಇಂಚ ನಮ್ಮ ಉದ್ಯಾವರ ಮಾಡೋದಂಚೆ ನಿಕ್ಲು ಬತ್ತನ ನಾಂಡ ಈ ಸುರೇಂದ್ರಣ್ಣನ ಅಂಗಡಿವರ ನಿಕ್ಲು ಬರೋಡು ನಿಕ್ಲು ಬತ್ತನ ನಾರೇ ಭಾರಿ ಖುಷಿ ದಯಪನ್ನಾಗ ಮಲ್ತಿನ ಚಿತ್ತನ ಒಂಜಿ ಎಂಕ್ಲೆ ತೋಜನ ಭಾರಿ ಮಲ್ಲ ಬೇಲೆಂದು ಅಂಡ ಅರ್ನ ಬಾಯಿಡ್ ಇನಿ ಊಟಲ್ಲ ಅವು ಎಲ್ಲೇನೆ ಅದುಂಡು ಅದ್ರ ಬತ್ತದ ನಿಕ್ಲೆ ಒವ್ವೇ ರೀತಿದ ನಿಕ್ಲಿಗೆ ಪುಸ್ತಕ ಬೋಡಿತ್ತನ ನಾಂಡ ಅರಡು ಇತ್ತನಾಡ ಅವ್ರು ಖಂಡಿತ ಬದಲು ಕೊರ್ಪೇರು ಪಿರ ಅವರಿಗೆ ಅಂಚನೆ ಎತ್ತಾಗ ದಯಪನ್ನಾಗ ಆತ ಒಂಜೊಂಜಿ ರೂಪಾಯಿ ಇಟ್ಲ ಅವ್ರನ್ನ ಶ್ರಮ ಉಂಡು ಅಂಚ ಅದು ಮಸ್ತ್ ನಮ್ಮ ಸ್ಟೂಡೆಂಟ್ ನಕ್ಲೆ ಆಡು ಅತನಾಂಡ ಓನ್ ನಮ್ಮ ಬೇತೆ ಬೇತೆ ವಿದ್ಯಾಭ್ಯಾಸನ ಕಲ್ಪನೆ ಚಿತ್ತಿನ ಒಂಜಿ ಸಮಯ ಆಡವಾಡು ನಿಕ್ಲೆ ಓನ್ ಪುಸ್ತಕ ಓಲನ ಬೇತೆ ಕಡೆ ತಿಕ್ಕಿಜಿಂಡ ನಮ್ಮ ಸುರೇಂದ್ರನ ಆಡು ನಿಕ್ಲು ಬರೋಡು ಅಂದರೆ ಭಾರಿ ಖುಷಿ ಅಂಡು ಆಯ್ತು ಒಟ್ಟಿಗೆ ಸುರೇಂದ್ರ ಅಣ್ಣ ಎಂಕಲ್ ಸ್ವಾರ್ಥದ ಒಂಜಿ ಪಾತ್ರ ಬಂಡ ತಪ್ಪ ಒಂದು ಈ ಒಂಜಿ ಚಾನಲ್ದ ಮುಖಾಂತರವಾದ ಸುರೇಂದ್ರನ ಪುಸ್ತಕದ ಪ್ರೇಮ ತೂನಾಗ ನಿಕ್ಲೆ ಒಂಚೂರು ಆಶ್ಚರ್ಯ ಆದಪ್ಪು ಆಡ ಅಲ್ಪ ರಾಸಿ ಬುಡ್ದಿನ ಚಿತ್ರ ಪುಸ್ತಕ ತೂನಾಗ ಸುರೇಂದ್ರ ಅಣ್ಣಗಳವರ ಬೇಜಾರಮ್ಮನೆ ಕೊಂಚ ಬಾರಿ ಪೊರ್ಲದೊಂಜಿ ಗ್ರಂಥಾಲಯ ಆವಡು ಅತ್ತನಂಡವೇನೊಂಜಿ ನೆಟ್ ಗಾಡೇಜದ ಮುಖಾಂತರವಾದ ದೀವೋಡು ಪನ್ಪಿನ ಭಾರಿ ಮಲ್ಲ ಆಸೆ ಉಂಡು ಅಂಡ ಬೆನ್ಪುನ ಚಿತ್ರ 10-30-50 ರೂಪಾಯಿದ ಯೋಂಜಿ ಬದುಕಡವೇನು ಆತ ಬೇಗ ಮಲ್ಪರ ಎರಡು ಕಂದಿದ ಬದಲು ಸಾಧ್ಯ ಇಚ್ಚಿ ದೇವನಾಗ ಬೆನ್ನ ಚಿತ್ರ ಆತ ಕಾಸಡ್ಲ ಐಟ್ ಪುಸ್ತಕನೇ ದೆಪ್ಪುನ ಚಿತ್ರ ಹವ್ಯಾಸನ ಮೇರ್ದಿ ಒಂದೇರಿ ಅಂಡ ಅರ್ನಂಜಿ ಬಾರಿ ಮಲ್ಲ ಕಾಣ ಉಂಡಾರ್ನ ಮಗನ ಪುದರಡಿ ಒಂಜಿ ಎಲ್ಲೇ ಮಟ್ಟದ ಅಂಡಲ ಒಂಜಿ ಗ್ರಂಥಾಲಯನ ಕಟ್ಟೋಡು ಐಕೆ ಮಸ್ತ್ ಜನ ಬತ್ತದ ಓದೋಡು ಐಟ ತಿಕ್ಕುನ ಚಿತ್ರ ಖುಷಿ ಅರೆಗೆ ಸಾವಿರ ಮಿತ್ತು ಅವು ಸಂತೋಷ ಅವೇ ವಿಷಯ ಎಂಗೆ ಅವೇ ಸಂತೋಷನೇ ದಯಗೊಂಡ ಬೇತೆ ಹೋಗ್ಲ ನಮ್ಮದು ಬಾಹುಬುಜಿ ಈಗ ಇಂದು ಮಂತ್ ನನ್ನದು ಶಾಶ್ವತ ಮಂಡ ಇಂದು ಏರಿಗಳ ಹಾಲು ಬರೋದು ಎಡ್ಡೆ ವಿಷಯನೇ ಒಪ್ಪುನಿದೆ ಎಟ್ಟು ನೆಟ್ಟು ತಾಳಂದು ಯಾರಿಜಿ ಅಂಡಲ ಇತ್ತೆ ಯಾನು ಮನ್ಪುನ ಈ ನಿಕ್ಲು ಪಣ್ಣ ನೂದು ಸತ್ಯ ಒಣಸು ಮಂತು ದೀಂಡಯ ಒಂದು ಐನು ಉಣಿಯರ ಜನಲ ಬರೋಡು ಅವೆಲ್ಲಕನೆ ಮುಲ್ಪ ಇತ್ತಿನ ಮಾತ್ರ ರಾಸಿ ಇತ್ತಿನ ಒಂದು ಐನು ಓದಿನಕ್ಲ ಬರೋಡು ಅವು ನೀರು ಪಣ್ಣಕ್ಕೆ ನೂದಕ್ಕೆ ಅನ್ಪೆ ಎಂಕಿ ನಮಗಡೆ ಇತ್ತಿನೇನು ಖಂಡಿತ ಅದಲ್ಲ ನಮ್ಮ ಸಪೋರ್ಟ್ ಮನ್ಪ ಏರಿಕೆಂಡ ಎಂಚಿನ ವಿಷಯಗಳು ಇಜ್ಜಿಂದ ನಮ್ಮ ಪಿರಜಾರು ನಕ್ಲತ್ತಿ ಯಾರೆಲ್ಲ ಇಜ್ಜಿ ಪಂಡ ನಮಕ್ ಅವು ಏರಿಗಳ ಉಪಕರಣೆ ಆವಡುತ್ತಂದೆ ನಮಕ್ ಒರಿಯಕ್ಕೆ ಬಡದು ಉಪ್ಪುನ ವಿಷಯ ಎಲ್ಲ ಹತ್ತದೆ ಇದು ಸತ್ಯನೇ ನಮ್ಮ
ಸುರೇಂದ್ರನ ಮುಲ್ಪೋಪನ ಪ್ರತಿ ಪುಸ್ತಕ ತೂತಾರು ಪೂರ ಪುಸ್ತಕ ತೂದಿ ನಮಕೊಂಡಿದೆ ನಮಗೆ ಹೂ ಪುಸ್ತಕ ಬೋಡ ಅವು ತೆಪ್ಪುವ ನಮಗೆ ಅವಶ್ಯ ಇತ್ತನೇ ತೆಪ್ಪು ಹಿಂದೆ ಪೋಲಿ ಬಂಡದು ಒಂದು ಇಡೀ ಕುಡ್ಲದ ಪೂರ ಚರಿತ್ರೆ ಮಂಗಳೂರದ ಅಂಚೆ ಮಂಗಳೂರು ದರ್ಶನ ಎಲ್ಲ ಮಂತದ್ದು ಒಂದು ಕಾಸರಗೋಡದ ಚರಿತ್ರೆ ಇದು ನಮ್ಮ ಕೆರಪಡೆ ಆತನು ನಮ್ಮ ಮೂಳೆ ಎಂದು ಮಂತದ್ದು ಆತನ ಪುಸ್ತಕ ಕಾಸರಗೋಡು ಚರಿತ್ರೆ ಇಂಗ್ಲೀಷ್ ಪುಸ್ತಕ ನಾನು ಬೇತಕ್ಕಿಲ್ಲ ದೆತ್ತದು ಜೋಕುಳ್ಳ ಓದ್ಪಾದೆ ಅಂದೆತ್ತುವೆ ಐನು ಕೆಲವು ನೀನು ಕನ್ನಡಕ್ಕೆ ಪಾರ್ದನು ಪೂರ ಕನ್ನಡಕ್ಕೆ ಟ್ರಾನ್ಸ್ಫರ್ ಎಲ್ಲ ಮನ್ಪದ್ದಿತ್ತೆ ಇದು ಯಡಿಯೂರಪ್ಪನ ಟೈಮ್ ಕೂಡ ಆತನ ಪುಸ್ತಕ ಬೇರೆ ಛಾಯಾಗ್ರಾಹಕರು ಅಲ್ಪದ ವಿಶ್ವನಾಥ ಸುವರ್ಣ ಬಂಡದು ಆರ್ಲ ಈ ಪೇಪರ್ ಐಕಿನೇಕರು ಮಾಧ್ಯಮ ಉಡುಪುನಾರೆ ಆರ್ನ ಇದು ಕೋಟೆದ ಬಗ್ಗೆ ಪುಸ್ತಕ ಕೋಟೆಗಳು ಪೂರ ದಕ್ಷಿಣ ಪೂರ ಏರಿಯಾದಲ್ಲಿ ಉಂಟು ಎಂಬೇರಿಂದ ಭಾರಿ ಭಾರಿ ಕೆಲಸ ಮಂತಿದ್ದೀರಿ 10 ವರ್ಷ ಆಗದು ನಿಗೆ ಎಂಬೇರಿಗೆ ಮನ್ಪೇರೆ ಆಂಡಲ ಅಂಚಿನ ಸಾಹಸ ಏರಲ ಮಂತನಕ್ಲಿಜ್ಜಿ ಹಿಂಗೆ ಕೊಂಚ ಆಶ್ಚರ್ಯದಾಯ ಬಣ್ಣಗ ಏನು ಏಕಡೆ ಕೇನಿಯನ್ ಒಂದು ಯಾವ ಜೇರಿಗೆ ಈತ ಸಾಗರ ಪುಸ್ತಕ ಉಂಟು ಅರ್ನಂಜ್ ಪಾತೆರ ಸಾಗರ ಸಾಹಿತ್ಯ ಬಂದ್ಪುನ ಸಾಗರದ ಆಳ ಏರಿಯಾಗಳ ನಮಗೆ ಪತ್ತೇರೆ ಆಪುಜಿ ದಯ ಬಂಡ ಒಂಜೊಂಜಿ ಸಾಗರ ನಮ್ಮ ಸಮುದ್ರೋಡು ಎಂಚ ನಮ್ಮ ಬರಿಟು ಉಂತುದಾನ ಅಂದರೆ ನಮ್ಮನ್ನು ತೋಡಾಪು ದಯ ಬಂಡ ಅವು ಆತ್ಮಲ್ಲ ಸಮುದ್ರನೇ ಉಂಡು ಐತುಳೈ ನಮಗೆ ಪೊಗ್ಗುಂಡ ಓತು ದಡ ಏತು ಉದ್ದ ಅಂದ್ರೆ ನಮಗೆ ಆದಿಲ ಅಂತ್ಯಲ ನಮಗೆ ಪತ್ತೇರ ಇಜ್ಜಾಂದಿನ ಚಿತ್ತಿಟ್ಟು ನಮಗೆ ತೋಜಿಲಕ್ಕ ನಮಗೆ ತೋಜುಂಡು ಈ ಸಾಹಿತ್ಯ ಲೋಕ ನಿಟ್ಟು ಏರ್ಲ ಪೂರ ಯಾನೇ ಕಲ್ತಿನ ಇದು ಬಂಡದು ಒಂಜಿ ಜನಕ್ಲ ಪನಿಯರಂಚಿನ ಇದು ಇಜ್ಜಿಂದ ನಮ್ಮ ಎನ್ನುವ ವಿಷಯಡು ಪಂಡ ಒರಿಯಡು ದೂರಿ ಕಲ್ತಿನಕ್ಲೇ ಉಪ್ಪುಣಿ ಒರಿಯಡ್ದು ಒರಿಯೇ ಜಾಸ್ತಿ ನಮ್ಮ ಪಂಪೇರು ರವಿ ಕಂಡದನ್ನು ಕವಿ ಕಂಡ ಅಂತ ಅಂಚ ಓವು ಇಂದು ಆಪುಜಿ ಒರಿಯಗೆ ಪೀರ ಒಂಜಿ ಜಾಸ್ತಿ ತೋಜುಂಡು ಒರಿಯನ ಬುಕ್ಕುಡು ಒಂಜಿ ವಿಷಯ ಅಂಡ ಕೂಡ ಒಂಜಿ ಬುಕ್ಕು ಒರಿಯನ ವಿಷಯ ಬೇತೆ ಬುಕ್ಕುಡು ಅಂತೇನೆ ಅವಾಗ ಪೂರ ಬುಕ್ಕುಲು ನಮಗೆ ಬೋಡುಂದು ಅಂಡಲ ಐಕ್ಲ ಆರ್ಥಿಕ ಸಹಾಯ ಓಡತ್ತೆ ಅಂಚೆ ನಮ್ಮ ಇತ್ತಿರೇನು ಪಟ್ಟೊಂದುಲ್ಲ ಎಂಚ ಅನ್ನುವಂಥದ್ದು ತೂಡು ಎಂಚ ಪೋಪುಂಡು ನೀನು ಪೂರ ನಡಪವನೇ ಮಿತ್ತಿದೆಯತ್ತೆ ಅಂಚೆ ಅದು ನಮಗೆ ಧೈರ್ಯ ಎಂಚಂಡಲ ಸಹ ಒಂದು ಬರು ಮಿತ್ತು ಪೋವು ಮಂಡುದು ಅಂಚೆನೆಂದೆಟ್ಟುಲ್ಲ ನಮ್ಮ ಇತ್ತೆಲ್ಲ ಆಯ್ನಾತು ಬೇಗ ನಮ್ಮ ಸುರೇಂದ್ರನ ಕಟ್ಟಿನ ಚಿತ್ರನ ಕನ್ನಡದವು ಈಡೇರಾಡು ದೇವನ 6 ಮಲ್ತಿನ ಚಿತ್ರನ ಒಂಜಿ ಪ್ರಾಮಾಣಿಕ ಬೇಲೆಗೆ ಖಂಡಿತ ಬದಲು ನಮ್ಮ ಮಾತಾ ತುಳುವೆರ್ಲ ಸಪೋರ್ಟ್ ಮಲ್ಪುಗ ಬೇತೆ ಬೇತೆಗೆ ನಮ್ಮ ಖರ್ಚು ಮಲ್ಪನಾಗ ಒಂಜಿ ಸುರೇಂದ್ರನಾಗ ಬಾರಿ ಶೋಕದೊಂಜಿ ಲೈಬ್ರರಿ ಕಟ್ಟುನ ಚಿತ್ರನ ಒಂಜಿ ಆ ಸಹಕಾರನ ಮನ್ಪುಗ ದೇವನಾಗ ಒಂದು ಹರಿಗೋಸ್ಕರ ಹತ್ತು ಅರ ಕುಟುಂಬಗೋಸ್ಕರ ಹತ್ತು ಇಡೀ ಸಮಾಜಗೋಸ್ಕರ ಖಂಡಿತ ಅದಲ್ಲ ಎಂಕ್ ಸ್ವಂತ ಎಂಕ್ ನಮ್ಮ ಸಾಸುತೇನೆ ಹತ್ತು ಅಂಚೆ ಅದು ಪುನಗ ಎಂಕಿಂದು ಪನ್ನೀರು ಎನ್ನಂದು ಪನ್ನೀರು ಇಜ್ಜಿ ಇದು ಸರ್ವೇರ್ನ ಮಾತೇರಿಗಿಲ್ಲ ಅಂಚ ದುಂಬುದ ದಿನಕಾನಗ ಉದ್ಯಾವರಡೊಂಜಿ ಬರೀ ಪೊರ್ಲ ಕಂಟಿದ ಪುಸ್ತಕದ ದೇವಸ್ಥಾನ ನಿರ್ಮಾಣ ಆವಾಡು ಸುರೇಂದ್ರ ಅಂಗಡಿನೊಂಜಿ ಎಲ್ಲಿಯ ಪರಾತ ರೇಡಿಯೋ ಉಂಟು ದುಂಬುದ ಅಂದಿ ಅಂದ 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 ಇತ್ತೆಲ್ಲ ವರ್ಕ್ ಉಂಡು ಮಧ್ಯಾಹ್ನ ನ್ಯೂಸಿಗೂ ಕಾಂಡೆ ನ್ಯೂಸಿಗೂ ಎಂಕ್ಲೆ ಭಾರಿ ವೀಸ ಒಂದುಂಡು ಇತ್ತೆ ನಮ್ಮ ಕಾಂಡೆ ಬತ್ತಿದವರ ಪುಳ್ಳಕಂಡು ಬತ್ತಿನ ನ್ಯೂಸ್ ಉಂಡು ಭಾರಿ ಅಡ್ಡೆ ಉಂಡು ಮಧ್ಯಾಹ್ನ ನ್ಯೂಸ್ ಉಂಡು ಕೇನುವೇರು ಕೊಂಡ ಕೆಲವು ವಿಷಯ ನಮ್ಮ ಮೂಲು ತಿರುಡಿತಿನ ರೇಡಿಯೋಡೆ ಉಂಡು ರೇಡಿಯೋಡು ಇತ್ತಿನ ವಿಷಯ ಬೇತೆ ಇಟ್ಲ ಇಜ್ಜಿ ಇತ್ತೆ ಬೇತೆ ಟಿ ವಿ ಎಂಚಿನ ಬತ್ತಿನಲ್ಲ ರೇಡಿಯೋದ ಒಂದು ರೇಡಿಯೋಡೇ ಉಂಡು ಅವು ಭಯಂಕರ ಒಂಜಿ ಎಡ್ಡೆ ಟೇಸ್ಟ್ ಉಂದೇ ಬಂದು ರೇಡಿಯೋದ ಭಯಂಕರ ಒಂಜಿ ಎಡ್ಡೆ ವಿಷಯಗಳು ದುಂಬುದ ಅವು ಏತ ಓಲ್ಡ್ ಈಸ್ ಗೋಲ್ಡ್ ಐನು ನಮಕ್ ಐನು ಲೆಸ್ ಆಪುನೇ ಇದ್ದೆವು ಅವು ಇತ್ತೆಲ್ಲ ಅವು ದುಂಬು ಎಡ್ಡೆನೆ ಆಪಲ್ಲ ರೇಡಿಯೋ ಅವಲಿನ ಜೀವನ ಒಂಜಿ ಭಾಗನೇ ಎಂಕ ರೇಡಿಯೋಗೆ ಎಣ್ಣೆ ಉಂಟ ಅಷ್ಟ ನ್ಯೂಸ್ ರೇಡಿಯೋ ಐಟೇ ಎಡ್ಡೆ ಆಪುಂಡು ಮಧ್ಯಾಹ್ನ ಐತೆ ಬರ್ಪುಂಡು ಅತ್ತ ಕಾಂಡೆ ಅವರ ನ್ಯೂಸ್ ಬತ್ತಲೆಕಣ್ಣೆ ನ್ಯೂಸ್ಗೆ ಎಣ್ಣ ಪಕ್ಕ ಎನ್ನ ಮೇಯ್ನ್ ಪಂಡ್ರೆ ಪುನಃ ಈ ಲೈಬ್ರರಿ ಉದ್ಘಾಟನೆಗೆ ನಮಗೆ ಕೆಲವು ಜನ ಭಯಂಕರ ಸಹಕಾರ ಇತ್ತ ಲೈಬ್ರರಿ ಬುಕ್ಕು ಸೆಟ್ಟಿಂಗಿದ ವಿಷಯಡು ಈ ಗಣೇಶ್ ಪ್ರಸಾದ್ ಪಾಣೂರು ಬಂಡದು ಆರು ಲೈಬ್ರರಿ ಆರ್ಲ ಮಸ್ತ್ ಉಪಕಾರ ಪಕ್ಕ ನಮ್ಮ ತುಳುವ ಅಕಾಡೆಮಿದ ಅಧ್ಯಕ್ಷರುಗಳೇರು ತಾರನಾಥ್ ಗಟ್ಟಿ ಆರು ಆಜ ಬೇರೆ 95 ದಿನ ಆರೇ 3 ಪ್ರೋಗ್ರಾಮ್ದ ಪೂರ ಸೆಟ್ಟಿಂಗ್ಲ ಆರ್ನೇ ಪೂರ ಉದ್ಘಾಟನೆ ಟೈಮ್ಡು ಭಾರಿ ಹೆಲ್ಪ್ ಆರ್ನ ಅರೆ ನಾವು ಮರಪೇರಿದ್ದೆ ಆ ರೀತಿ ತುಳು ಅಕಾಡೆಮಿಗೆ ಎತ್ತೋಗ್ಲೇರು ಬಲೆ ಹೊರ ಇರು ಬರೋಡು ಎಂಗೆಲ್ಲ ಬರ್ಪ ಆರು ಬತ್ತನೆ ಇಂಚೆ ಕಾಸರಗೋಡು ಅಂಚೆ ಪೋನಾಗ ನಮ್ಮಡೆ ಹೊರ ಬತ್ತದು ಪಾತಿರ್ದು ಹೋಗ್ಬೇರಿ ಆಪಲ ಭಾರಿ ಎಡ್ಡೆ ಜನ ಭಾರಿ ಒಂಜಿ ಮಸ್ತ್ ಏರಿಯಾಗಳ ಒಂಜಿ ಸ್ಪಂದನೆ ಕೊರ್ಪುನ ಒಂಜಿ ವರ್ಕಾಪ್ನ ಭಯಂಕರ ಜನ ಆರ್ನ ಒಂಜಿ ಎಂಕ ಎಲ್ಲೇ ಮಟ್ಟಿಡು ಪಂಡ್ರೆ ಒಂಜಿ ಭಾರಿ ಎಡ್ಡೆ ವಿಷಯಗಳು ಆರ್ನ ಅಂದ್ರೆ ಒಂಜಿ ಹೆಲ್ಪ್ ಭಯಂಕರ ಆರ್ನ ಮರಪೇರ್ನೇ ಜಾನ್ಸಿ ಇರ್ನ ಬೇರೆ ಆತ ನಾನು ಇಲ್ಲ ಹೋಯ್ಬೇಕ ಸಾವಿರಾರು ಬೇಲೆ ಪುಣ್ಣ ನಂಗೆ ಐತ ನೋಡು ಪುಸ್ತಕಕ್ಕೆ ಟೈಮ್ ಕೊರ್ಪು ಓದಾರೆ
ಯಾನ್ ಐಕ್ಕಿ ಬಾಡದು ಈ ಪುಸ್ತಕ ಇತ್ತೆ ಅಂಗಡಿಗೆ ಶಿಫ್ಟ್ ಬಂದ ದಯ ಬಂಡ ಇಲ್ಲಡುಪ್ಪುನ ಹೆಂಗೆ ಇಲ್ಲದೇ ಅಲ್ಪ ಇಲ್ಲಳು ಉಂಡತ್ತಂದು ಒಂಜಿ ಇಂದು ಉಪ್ಪುಂಡು ಐಕೆ ಮೂಲಿ ಬತ್ತಂಡ ಎನ್ನ ಜಾಸ್ತಿ ಬರ್ತಂದು ಇಟ್ಟೆ ಉಪ್ಪುಂಡು ಅದೇ ಕಾಂಡಿಡ್ದು ಬಯ್ಯ ಮುಟ್ಟಲ್ಲ ಉಪ್ಪು ಮೂಲು ಬತ್ತಿನಗಳಿಗೆ ಜೋಕ್ಲಿಗೆ ಅತ್ತ ನಾಡ ಏರಿಗಿಲ್ಲ ಇಂಚಿನ ವಿಷಯಕ್ಕೆ ಏನಾಗ ಹೆಂಗೆ ಧೈರ್ಯ ಬಂಡ ವಿಜಯನಾಡ ಹೆಂಗೆ ದುಂಬು ಒಯ್ಕಲ ಇಲ್ಲಡೆ ಬಲಿಪಾಡ ಉಪ್ಪುಂಡು ಗಡಿ ಏರಂಡ ಬತ್ತಿನ ಇಂಚಿನ ಪುಸ್ತಕಕ್ಕೆ ಏನು ಪನಿಯರೆ ಬೋಡದು ಇತ್ತೆ ಅಂಚಿನ ಒಂಜಿ ಬೇಲೆ ಪೂಜೆ ಅಂಗಡಿಗೆ ಬರ್ಪೇರು ಯಾನಲ್ಲ ಎನ್ನ ಬೇಲೆಲ್ಲ ಹಾಪುಂಡು ಎನ್ನ ಐತೊಟ್ಟಿಗೆ ನಡ್ತೋದು ಪೋಂದುಂಡು ಇಜಿನಾಡ ಎಂಕ್ ಇಲ್ಲಡೆ ಅಮ್ಮ ಉಪ್ಪು ಇತ್ತಿನ ಬಗ ಯಾನೇ ಅಮ್ಮ ಉಪ್ಪು ಯಾನ ಸೀದಾ ಇಲ್ಲಡೆಗೆ ಪೋಂದಿತ್ತೀನಿ ಬಗ ಪೂರ ಸಮ್ಮೇಳನಗಳು ಒಯ್ಕಲ ತಪ್ಪ ಹೊಂದಿದ್ದಾడు ಇತ್ತೆ ಕೆಲವು ಸಮ್ಮೇಳನಗಳು ಐತಾರ ಮಾತ್ರ ಪೋಯರೆ ಹಾಪುಂಡು ಪಂಡ ಐತಾರ ಮಧ್ಯದಕ್ಕೆ ನಮ್ಮ ಅಂಗಡಿ ಬಂದು ದೀಪ ಅಪ್ಪ ಆ ಟೈಮ್ ಓಳ ಫಂಕ್ಷನ್ ಇತ್ತಿನ ನಮ್ಮ ಗೋವಿನ ಬಿಡು ಪೂಜೆ ಪಂಡ ಬೇತೆ ಒಯ್ಕಲತ್ತು ಈ ಸಾಹಿತ್ಯದ ಬಗ್ಗೆ ತುಳು ಉಪ್ಪಾಡು ಕನ್ನಡ ಉಪ್ಪಾಡು ಪುಸ್ತಕದ ಬಗ್ಗೆ ಓಳು ಹಾಪುಂಡು ಐಕೆ ನಮ್ಮ ಒಂಚಾಡ ಎತ್ತು ಇದೆಲ್ಲ ಮಂಡ್ಯಕ್ಕೆ ಗ್ಯಾರಂಟಿ ಪೋಯರುಂಡು ಸಾನಿಯರು ಬಾಂಡ ನಮಗೆ ಬೋಡ್ತೀನಿ ಅಲ್ಪ ತಿಕ್ಕೊಂಡು ಧೈರ್ಯ ಉಂಟು ಕೆಲವರು ಪೂರ ಫೋನ್ ಮತ್ತು ದೀತ ಯೂನಿವರ್ಸಿಟಿದಾಗಲಿ ಅಲ್ಪದ ಕುಪ್ಪಂ ಯೂನಿವರ್ಸಿಟಿ ಉಪ್ಪಾಡು ಹಂಪಿದಾಗ್ಲು ಪೇರು ಪೂರ ನಮಗೆ ಪರಿಚಯದಾಗಲಿ ದಯ ಬಂಡ ವರ್ಷ ತೂದು ಅಕ್ಲನೇ ಜನಕ್ಕೂ ಚೇಂಜ್ ಅದು ಪೇರು ಆಂಡಲ್ಲ ಅಕ್ಲ ಬರೋದು ಪೇರು ಅಕ್ಲ ಅಲ್ಪ ಆಜಿನ ಜೋಕುಲು ಪುಸ್ತಕ ಓದುವವರಿಗೆ ಫ್ರೀ ಖಂಡಿತ ಅದಲ್ಲ ಪಂಡ ನಮಗೆ ಯಾಪ ಪುಸ್ತಕ ಉಂಡು ಅಪ್ಪಾಗ ನಮಗೆ ಓದುವ ಪಂಡ ಬುಕ್ಕು ಓದಿನಟ್ಟು ಇರಾಗ ಒಂಚೂರು ಆರಾಮ ನಿದ್ರೆ ಎಲ್ಲ ಬರ್ಪುಂಡು ಒಂಚೂರು ಓದಿಲ್ಲಕ್ಕನೇ ನಮಗೆ ಜಾಸ್ತಿ ಇತ್ತೆ ಟಿ ವಿ ತುಂಡಂಚೆ ಕೆಲವರಿಗೆ ರಪ್ಪ ಅಡೆಗೆ ನಿದ್ರೆ ಅಂಚೆ ಬುಕ್ ಓದಿನಷ್ಟು ಅದಕ್ಕೆ ನಿದ್ರೆ ನಮ್ಮ ತೆಗೆ ಒಯ್ ಬರೋದು ಉಪ್ಪುಂಡು ಅವು ಇರೆಗಳ ಅನುಭವ ಬರು ಒಂಜಿ ಬುಕ್ ಓದಲಿ ಅಪ್ಪಾಗ ಇರೆ ಗೊತ್ತಾಗ್ಪುಂಡು ಇಂದೆ ಟೆನ್ಷನ್ ಉಂಡು ಅಪ್ಪ ನಮಗೆ ಸಂತೋಷನೇ ಮನಸ್ಸು ಒಂಜಿ ಖುಷಿ ಆಗ್ಪುಂಡು ಇಂದೆಟ್ಟು ಬುಕ್ಕುಡು ಯಾರು ಅವೇ ಮಾತ್ರ ಪಣೋಳಿ ಯಾರು ಬಂದ್ಬಿಡು ಓದಲೇ ಮಾತೇ ಇಲ್ಲ ವೇಸ್ಟ್ ಆದ ಓಳೋಳು ಕುಳ್ಳು ನೀರು ಬಿಡ್ದು ಈ ಭತ್ತದ ಮೂಲಿಂಚೆ ಓದಿನಲ್ಲಿ ನನ್ನ ಅಭಿಪ್ರಾಯ ಮೂಲ ಐಕ್ಯ ಬಡೋದೇ ಆತನು ಸತ್ಯನ ದಯ ಬಂಡ ಮೂಲ ಐತೆ ಓಳೋಳು ಕುಳ್ಳುದು ಇಂಚಿನ ಅಂಗಡಿದಾಗಲು ಪಾತಿರ್ನಾಗ ಈ ಪುಸ್ತಕ ಈ ಪೇಪರ್ ಇಂಚಿನ ನಡೀತಂದ್ರೆ ಜನರಲ್ ಜನ ಕೆಲಕ್ಲಿಗೆ ಬರ್ಪುಂಡತ್ತ ನಮ್ಮ ಊರು ಇಂಚಿನ ಒಂದುಂಡು ಇಂಚಿನ ವಿಷಯಗಳು ದಾಯಿಗೆ ಇಂಚ ಕೆಲವು ವಿಷಯ ನಮಗೆ ತೆರಿಯರೆ ತಿಕ್ಕೊಂಡು ಬಂಡದು ಎನ್ನ ಒಂದು ಬಾರಿ ಆತ ವಿಷಯ ఇక్కడ సురేంద్రనే పనులకనే అర అంగడి ఎదురే రిక్షా స్టాండ్ ముಲ್ಪ ಸ್ವಾತಂತ್ರ್ಯದ ಭಾಗ ಆ ಧ್ವಜಾರೋಹಣ ಆದಪ್ಪು ಆ ದೇಶಗಳ ಗೌರವ ಗರ್ಪಣ ಚಿತ್ತನ ಪ್ರತಿ ವರ್ಷ ವೇಳೆ ಮನ್ಪೇರ ನೆರೆ ಅದೇ ನಿಕ್ಲೆ ಒಂಜಿ ನೆರೆಲ್ಲ ಪುನಾಗ ಮುಲ್ಪ ಬರ್ತದೆ ಪುಸ್ತಕ ಓದುವ ಓದೊಂದುಳ್ಳೇರು ನಮಗೆ ಸಹಕಾರ ಎಲ್ಲ ಕೊಡೊಂದುಳ್ಳಿ ಅದೇ ಇರ್ಕಿ ಮಾತ ಡ್ರೈವರ್ ನಗಲು ಉರುಮಲು ಸೇರುವಾರು ಪುಸ್ತಕ ಓದೋದು ಅದೇ ಅಂದಪ್ಪ ಅದೇ ನೆರೆ ತೂಲೆ ಈ ವ್ಯವಸ್ಥೆ ಯಾವುದು ಅದೇ ಲವಿನಿ ಬಂದ್ಕೊಂಡು ಇದು ವರ್ಷದಿಂದ ಇದು ಸಂಗ್ರಾಮ ಅಂದ್ರೆ ಕನ ಮನಸ್ಸುಗಳ ಏನಾರು ಸಾಧ್ಯ ಕ್ಯಾಶ್ ಕೊಡ್ದೆ ಅವೇ ಒಂದು ಅಬ್ಬಾ ಎಂಗ್ಳು ಅವೇನೇ ಅನ್ಕೊಂಡು ಮೆರ್ನ ಮಲ್ಲ ಬೇರದ ಅಲತ್ತಿ ಅವೇನು ಸಂಗ್ರಹ ಅವೇನು ಒಟ್ಟು ಮಂತ್ ಚಿಲ್ಲರೆ ಕಾಸನೆ ಇಂದು ನಮ್ಮ ಉದ್ಯಾವರ ಮಾಡದ ಸುರೇಂದ್ರಣ್ಣನ ಪುಸ್ತಕದ ಮಿತ್ತು ಮಣಿಚಿತನ ಮೋಕೆದ ಕಥೆನ ಮಾತೆಲ್ಲ ಕೇಳೋದು ಬತ್ತ ಪಾತೆರ ಪೋಂಡವು ಏತೋ ದಿನ ಪೋಂಡಲ ಮುಗಿಯಂದ ಆತು ಅನುಭವದ ಪಾತೆರ ನಮ್ಮ ಸುರೇಂದ್ರಣ್ಣ ಉಂಡು ಅಂಚಾದ ಎಂಕಲ್ನ ಸ್ವಾರ್ಥದ ಪಾತೆರ ದಯವಂತದು ಮೇರೆ ನಾವು ಕನ್ನದ ಆದೊಂಡು ಅವಿನ ಇಡೇರ್ರೆ ನಿಕುಲ್ಲ ಖಂಡಿತವಲ್ಲ ಸಪೋರ್ಟ್ ಮನ್ಪುಲೆ ಅಂಚಾದ ಇಕಡೆ ಸುರೇಂದ್ರನೇ ಪಣ್ಲಕ್ಕನೆ ಅರೆಗೆ ಮರಿ ಮಲ್ಲ ಸಪೋರ್ಟ್ ಅತ್ತ ನಾನು ಈ ಊರೊಂದು ಬಾರಿ ಮೋಕೆನ್ ತೋಚ್ಪವನಾರು ಎತ್ತೋ ವರ್ಷದಿಂಚದ ಒಂದು ಬಾಂಧವ್ಯ ಉಪ್ಪುನಾರು ಶ್ರೀಯುತ ಸೀತಾರಾಮನ್ನೇ ಈ ಕಾಲಡು ನಿಷ್ಠಾವಂತ ಪೊಲೀಸ್ ಅಧಿಕಾರಿ ಅದು ಇನಿ ಕನಗ ನಿವೃತ್ತಿ ಪಡೆದಿರ ಅಂಡಲ ಆ ಪೊಲೀಸ್ ಅಧಿಕಾರಿ ಬಂದ ಚಿತ್ರನ ಒಂದು ಗೌರವ ಎಂಕ್ಲೆಗೆ ಮಾತಾಡಲು ಉಂಡು ಬಂದ ಚಿತ್ರ ಆಶಯದ ಹೊರಟು ಸೀತಾರಾಮನ್ನ ಇಂಕಲ್ ಒಂದು ಸೊಲ್ಮೆ ಬಂದ ಚಿತ್ರ ತುಳು ಯೂಟ್ಯೂಬ್ ಚಾನಲ್ ಅನ್ನೇರೆ ಪರಿ ಮಲ್ಲ ಚಾನಲ್ ದಾಲತ್ತೆ ಆಂಡ ಎಂಕಲೊಂದು ಎಲ್ಲಿಯ ಕಾಣಿಕೆ ಸುರೇಂದ್ರ ನಾನು ಅಪ್ಪೆ ತುಳುನಾಡದ ಅಪ್ಪೇನ ಒಂದು ಶಾಲೆ ನಮ್ಮ ಪದೇ ಹೋದ ಮುಖಾಂತರವಾದಿ ಇರೇನು ಸನ್ಮಾನ ಮಲ್ಪೋಡು ಬಂದು ಬೇತೆ ಬೇತೆ ವೇದಿಕೆ ನಮ್ಮ ಕೋಟಿ ಕಟ್ಲೆ ಕಾಸು ಕೊರಪನಾಕ್ಲೇನು ಅತ್ತಂಡ ಒಂದು ಪಿಕ್ಚರ್ ತಕ್ಲೇನು ಇಂಚಿನಾಗ್ಲೇ ಮಾತ್ರ ನಾವು ಲೆಪ್ಪುನಾಗಲಿ ಸನ್ಮಾನವರ ಮಲ್ತೊಂದುಪ್ಪ ಅಂಡ್ ಎಂಕಲ್ಲೊಂದು ಆಸೆ ಉಂಡು ಇಂಚಿತ್ತಿನ ವ್ಯಕ್ತಿನಕ್ಕಳೇನು ನಿಕಲು ವೇದಿಕೆ ಎಡುಕೊಳ್ಳಂಡ ಆ ವೇದಿಕೆಗಳ ಬಾರಿ ಮಲ್ಲ ಗೌರವ ತಿಕ್ಕು ನಾನೇರೆ ನಮ್ಮ ಒಂಜಿ ಸಭೆ ಸಮಾರಂಭ ಉಪ್ಪುನಾಗಲ್ಲ ನಮ್ಮ ಸುರೇಂದ್ರಣ್ಣನವರ ಲೆಪ್ಪುಗ ಐತಾತ್ ಖುಷಿಯಾರೇ ಬೇತೆ ಹೋಲಿಜ್ ದೇವನಾಗ ಆರುವೇ ರೀತಿಯಲ್ಲಿ ಆರಿಗೆ ಪ್ರಚಾರನ ಬಯಕದಿದ್ದೀರಿ ಆಂಡ ನಮ್ಮ ಕರ್ತವ್ಯವು ದೇವನಾಗ ಒರಿ ಎಡ್ಡೆ ಸಾದಿರು ಪೋಂದುಲ್ಲೇ ಬಂದಿತ್ತು ಅಂಡ ಆ್ಯಂಡ್ ಬೆರಿ ಬೊಟ್ಟು ನಂಚಿತ್ತು ನಮ್ಮ ಪ್ರಯತ್ನ ಮನ್ಪುಗ ಅವೇ ರಡ್ಡು ಕೈಟಾರ್ನ ಕಾರು ಒಯ್ಪುನ್ ಬರ್ಚಿ ಅಂಚಾದು ಸುರೇಂದ್ರಣ್ಣ
ఇంకొంచెం ఎల్లి మనాదికి నీరు స్వీకారం ಭಾರಿ ಸಂತೋಷ ಅಂಡು ಭಾರಿ ಸಂತೋಷ ಉಂಡು ಮಂತೊಂದುಲ್ಲ ಸೊಲ್ವೆ ಟಿ ವಿ ದಾಖಲೆಗೆ ಬರ್ತದೆ ನಿಖಿಲ್ ಕೋಡೆ ಫೋನ್ ಅನ್ಪುನಾಗನೆ ಭಾರಿ ಖುಷಿ ಅಂಡು ಅದಂಚ ಬಲೆ ಇಂದು ಏನಾಡು ದಾದಾಂಡ ಇಂದು ಆಪುನಾಂಡ ಏನಾಡು ಜಾಸ್ತಿ ಇದೆಲ್ಲ ಪಾತ್ರೆ ಇದು ಆದಿಜಿ ಅಲ್ಲ ತಪ್ಪು ಇತ್ತಿನಾಂಡ ಏನಾಡು ಒಂಜಿ ಮನ್ನಿಸವಡುಂದು ನನಗೆ ತುಳುಕೇನೊಂದುಲ್ಲೆ ಸಭೆ ಕೇರಡಲ್ಲ ಭಾರಿ ಖುಷಿ ಅಂಡು ಹಿಂಗೆ ಭಾರಿ ಸಂತೋಷ ಅಂಡು ಸರ್ ಎಂಕಲ ಆಸೆ ಐತೆ ನಮ್ಮ ತುಳುನಾಡನ್ನು ಕಾಪುದಿದ್ದು ರಕ್ಷಣೆ ಮಲ್ಮನ ಚಿತ್ತನ ಮಾತ ದೈವ ದೇವರನ ಅನುಗ್ರಹದ ಅದೊಂಡು ಇರ್ನಮಿತ್ತ ಸದಾಕಾಲ ಇಂಚನಿಪ್ಪಡು ಏಪಲ ಆರಾಧನೆ ಮಲ್ಪನ ಚಿತ್ತನ ಅತ್ತಂಡ ಇರ್ನ ಅಂಗಡಿನ ಓಪನ್ ಮಾಡ್ಬಿನಾಗ ಸುರುಕು ನಮ್ಮ ಅರಸುಲೇನು ಅರ್ಣ ಶಕ್ತಿ ಇರ್ನಮಿತ್ತ ಯಾಪಗಳ ಉಂಡು ನಮ್ಮ ಕರುಣೆ ಉಂಡು ಇಪ್ಪಿ ಕಾಲ ಮುಟಲ ಪುಸ್ತಕದ ಮೋಕೆ ಕಮ್ಮಿ ಯಾವಂದಿಲ್ಲ ಸ್ವಾಮಿ ದೇವರು ನಿಖಲ ಪಾತ್ರ ಅಂಚೆನೆ ನುಡಿ ಮುತ್ತುಲೆಗಾನೆ ನುಡಿಯಾಡು ಸರ್ ಮುಂದಿನಿತ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಡೇ ಸುರೇಂದ್ರಣ್ಣನ ಬರೀ ಪೊರ್ಲ ಕಂಡಿದ ಪುಸ್ತಕದ ಮೋಕ್ಯದ ಬಗೆದ ಬದುಕದ ಕತೆ ನಮ್ಮ ಮಾತೆಲ್ಲ ಕೇಳೋದು ಬತ್ತ ದುಮ್ಮದ ಎಗ್ಗೆಡೆ ನಮ್ಮ ಕುಡಿಯೋರ ತಿಕ್ಕಿಗೆ ಕೊಡೊಂದು ಎಗ್ಗೆದ ಒಟ್ಟಿಗೆ ಆತನಿಟ ಮಾತಿರ್ಲತ್ತು ಒಂದು ಪ್ಲೇ ಇದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳುವಪ್ಪೆ